ನಮಸ್ತೆ ನಮಸ್ಕಾರ ಉಮೀಲ್ ವಿಶೇಷ ಕಾರ್ಯಕ್ರಮ ನಿಕ್ಲೆ ಮಾತಾಡಲಿ ನಾನು ಮೋಕೆಡಿದ್ಕೊಂಡಿಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನಿತ್ ಸೊ ಇನಿ ಉಮೀಲ್ ಪನ್ಪುನ ದಾದನ್ ಪನ್ಪುನ ಒಂದು ವಿಶೇಷವಾದ ಮಹಾನಗರ ಪಾಲಿಕೆ ದಾಖಲ ಸ್ಪೆಷಲ್ ಪ್ರೋಗ್ರಾಮ್ ಅಂತ ಬಂದಿಕ್ಲಿ ಎಂದುಪ್ಪರ್ ಬಟ್ ಸ್ಟಿಲ್ ಇದು ಉಮೀಲ್ ಪನ್ಪುನ ಒಂದು ಬೇತೆನೆ ಪ್ರೋಗ್ರಾಮ್ ಅಂಡ್ ಜಾಸ್ತಿ ಜನಕ್ಲೆಲ್ಲ ಗೊತ್ತು ಉಮೀಲ್ ಪಂಡ ದಾದ ಎಂಜಿನ್ ಅಂತ ಬಂದು ಓಕೆ ಓಕೆ ನಿಕ್ಲೆ ಮತ್ತೊಂದು ಚೂರು ಬೆಚ್ಚ ಉಮೀಲ್ದ ಬಗ್ಗೆ ಪನ್ನೋದಿಲ್ಲ ಎಂಚಿನಂದು ಜಾಸ್ತಿ ಜನಕ್ಲೆ ಗೊತ್ತುಂಡು ಉಮೀಲ್ ಬಂದು ಆಕ್ಚುಲಿ ಇಂಕ್ಲು ದಾದನ್ ಪಂಡಾಗ ನಮ್ಮ ಒಂಜಿ ಫಿಲ್ಮ್ ಬರೋದುಂಡು ಸೊ ತುಳುಟು ಉಮೀಲ್ ಫಸ್ಟ್ ಟೈಮ್ ಒಂಜಿ ಗ್ರಾಫಿಕ್ಸ್ ಒಟ್ಟಿಗೆ ಸೇರ್ಪಾದು ಗ್ರಾಫಿಕ್ಸ್ ಒಂಜಿ ಫಸ್ಟ್ ಟೈಮ್ ತುಳುಟು ಇಂಟ್ರೊಡ್ಯೂಸ್ ಮಾಡ್ತೊಂದುಲ್ಲೇರು ಒಂಜಿ ಫಿಲ್ಮ್ ದಟ್ ಈಸ್ ಕಾಲ್ಡ್ ಉಮೀಲ್ ಸೊ ಈ ಚಿತ್ರತಂಡ ನಮ್ಮೊಟ್ಟಿಗೆ ಒಲ್ಲೇರು ಸೊ ಆಗ್ಲಿಂದ ಮಾತ್ರ ನಾನು ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಅಂಡ್ ಸುರುಕಾದ್ ನಮ್ಮ ಉಮೀಲ್ದ ಮಹಾಮಲ್ಲ ಪ್ರೊಡ್ಯೂಸರ್ ಒಲ್ಲೇರು ಕರುಣಾಕರ್ ಶೆಟ್ಟಿ ಸರ್ ಸೊ ಅವರೆಲ್ಲ ಬಾರಿ ಅಂಕಲ್ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ವೆಲ್ಕಮ್ ಟು ದ ಶೋ ಸರ್ ನಮಸ್ಕಾರ ಸೊ ಅಂಚನೆ ಆಯ್ತಾ ನಮ್ಮ ಬ್ಯೂಟಿಫುಲ್ ಆಕ್ಟ್ರೆಸ್ ಆಯ್ನ ಅಂಚಿನ ಅಮೀರ್ ಪೊಲೀಸ್ ಅದ ಪೂಜಾ ಶೆಟ್ಟಿ ಒಲ್ಲೇರು ಅಮೀರ್ ಪೊಲೀಸೇ ಓಕೆ ಸೊ ಅವರೆಲ್ಲ ಏನು ಬಾರಿ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಚಪ್ಪಾಳೆ ಪ್ಲೀಸ್ ಹೀರೋಯಿನ್ ಚಪ್ಪಾಳೆ ಕೊರ್ಲಿ ಅಂಚನೆ ನಮ್ಮ ನಿರ್ದೇಶಕರು ರಂಜಿತ್ ಸುವರ್ಣ ಸರ್ ಸೊ ಅವರೆಲ್ಲ ಬಾರಿ ಅನ್ ಮೋಕೆಡ್ ಎತ್ಕೊಂದಿಲ್ಲ ಅಂಚನೆ ನಮ್ಮ ಇತ್ತೆ ತುಳು ಚಿತ್ರರಂಗಗ ಆರು ಕಾರ್ದೀನಾತ್ರ ಫಸ್ಟ್ ಒಂಜಿ ನಮ್ಮ ಉಮೀಲ್ ಚಿತ್ರದೇ ಯಾರನ್ನ ಒಂಜಿ ಇಂಟ್ರಡಕ್ಷನ್ ಆವೊಂದುಂಡು ನಮ್ಮ ಚಿತ್ರರಂಗಗ್ ಬಟ್ ಯಕ್ಷಗಾನಗ ನಮ್ಮ ಕಂಪೇರ್ ಮಲ್ತನಂದಾಂಡ ಯಕ್ಷಗಾನದ ಒಂಜಿ ಸುಪ್ರಸಿದ್ಧ ಕಲಾವಿದರಾರು ಸೊ ಅಂಚನೆ ಯಕ್ಷಗಾನದ ಒಂಜಿ ಚಾರ್ಲಿ ಚಾಪ್ಲಿನ್ ಕುದರ್ಲಾರೆ ಬೈದನು ಸೊ ಬಾರಿ ಖುಷಿ ಆಪುಂಡು ಆರು ನಮ್ಮ ಚಿತ್ರರಂಗ ಕಾರ್ ದಿಯರ್ ತುಳು ಚಿತ್ರರಂಗನ್ ಬಂದು ಸೊ ಅರೇನು ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರ್ದು ಎಂಗ್ ಮೋಕೆಡ್ ಎತ್ಕೊರಲ್ಲ ಸೀತಾರಾಮ್ ಕಟೀಲ್ ಸೊ ಬಾರಿ ಖುಷಿ ಆಪುಂಡು ಸರ್ ಸೊ ಅಂಚದ ಸುರುಕಿಯ ನರಡರೆ ಪಾತೆರ್ಗಾನ್ ಬಂದ ಆ ಒಂದು ಎಂಕ್ ಸೊ ದಾಗಿನ ಪನ್ನಾಗ ಫಸ್ಟ್ ಟೈಮ್ ದಮ್ಮಡಿ ಯಕ್ಷಗಾನ ಮಲ್ಲಪುದರ್ ಸೀತಾರಾಮಣ್ಯ ಪಂಡ ಸೊ ಅಂಚಾದ ಈತ ಈ ತುಳು ಇಂಡಸ್ಟ್ರಿಗೆ ಬರೋದಿಲ್ಲರು ಸೊ ನಾಟ್ಯ ಹೂ ಆಡಲ್ಲ ಒಂಜೆ ಭಾವನೆ ಅವು ಮಾತ ಬಟ್ ಸ್ಟಿಲ್ ಒಂದು ಇಂಡಸ್ಟ್ರಿ ಬೈತ ಮೂರೊಂದು ಕ್ಯಾಮರಾ ಉಂಡು ಬಂದು ಸೊ ಎಂಚ ಒಂದುಂಡು ಸರ್ ನಾನು ಸುರುಕ್ಕು ರಂಜಿತ್ ಸುವರ್ಣೀರು ಫೋನ್ ಮಾಡ್ತಿದ್ದು ಈ ಒಂದು ಚಿತ್ರ ಅವನುಂಡು ಪಿಕ್ಚರ್ಗೆ ಹೊರಡು ಬಂದಾಗ ನಾನು ಒಂತೆ ನರಕದಿತ್ತೆ ಈ ಕಾರ್ಬಂಡರು ತೊಂದರೆ ಯಾನುಲ್ಲ ಎನ್ನ ಡೈರೆಕ್ಷನ್ ಮಲ್ಪುಲೆ ಅವರಿಗೆ ಯಶಸ್ವಿ ಆಪುಂಡು ಬಂಡಿರು ಅಂಚೆ ಇಂಕ ಆರು ಪಂಡಿ ಲೆಕ್ಕನೆ ಪೂರ ಇಕ್ಯಾನ ಅಭಿನಯ ಪೂರ ಮಲ್ತೆ ಇಂಕ ದಲ್ಲ ಭಂಗ ತೋಜಿದ್ಜಿ ಒಂಜಿ ಕೂಟು ಕುಟುಂಬದ ಲಕ ಮಾತೆಲ್ಲ ಸೇರ್ದಿತ್ತದ ಅಲ್ಪ ತಿನ್ಪಿನಟ್ಟಾಡು ಉಣ್ಪಿನಟ್ಟಾಡು ಬೊಕ ಪಾತ್ರೆಡಾಡು ನಮ್ಮ ಇಲ್ಲದಲ್ಲ ಒಂಜಿ ಇತ್ತಿಂದ ನಂಗೆ ಎಂಚ ಒಂಜಿ ಸಂತೋಷ ಕೊರ್ಪಡ ಅಂಚಿನ ಸಂತೋಷ ಇಂಕ್ ರಂಜಿತ್ ಸುವರ್ಣನ ನಿರ್ದೇಶನಡಿ ಇಂಕ ಅವು ಕೊರ್ಂಡು ಇಂಕ ಭಾರಿ ಖುಷಿ ಆಂಡು ವಂಡರ್ಫುಲ್ ವಂಡರ್ಫುಲ್ ಸೊ ನಿಜವಾದ್ಲ ಆ ಒಂಜಿ ಫೀಲ್ಡ್ ಹಿಡಿದು ಬೊಕ್ಕ ಈ ಫೀಲ್ಡ್ ಬರ್ಕೊಂಡು ಬಂದ ನಿಜವಾದ್ಲ ಬಾರಿ ಸ್ಪೆಷಲ್ ಸೊ ಬಾರಿ ಒಂಜಿ ಮಂಡೆ ಖರ್ಚು ಮಲ್ತೇರು ರಂಜಿತ್ ಸುವರ್ಣ ರಪ್ಪ ಒಂಜಿ ನಮ್ಮ ಒಂಜಿ ಯಕ್ಷಗಾನ ಒಂಜಿ ಆತ್ ಫೇಮಸ್ ಒಲ್ಲೇರು ಸರ್ ದಾಯ ಯಾರು ಒಂಜಿ ತುಳು ಚಿತ್ರರಂಗ ಬರ್ರೆ ಬಲ್ಲಿ ಪನ್ನ ಥಾಟ್ ಏರೆಗ್ಲ ಬೈಜ್ಜಿ ಅತ ಅರೆಗ್ ಪಣ ಯೋಚನೆ ಮಲ್ದು ಅರೆಗೆ ಏಪನ್ ಏತೋ ಪಿಕ್ಚರ್ ಮಲ್ತೊಂದು ಪೋತೋಲಿ ಅಂತ ಪನ್ಪುನ ಅಂಚ ಸೊ ನಮ್ಮ ಪ್ರೊಡ್ಯೂಸರ್ ಸರ್ ಲವ್ಲೇರು ಸರ್ ಉಮೀಲ್ ಪನ್ಪುನ ಮಲ್ಲ ಚಿತ್ರ ಕೈ ಪಾಡ್ದಾರು ಸೊ ಅವಲ ಗ್ರಾಫಿಕ್ಸ್ ಇನ್ವಾಲ್ವ್ ಸಮಥಿಂಗ್ ಸ್ಪೆಷಲ್ ಇತ್ತೆ ಚಿತ್ರ ಅಂತ ಪನ್ನಾಗ ಕಾಮನ್ ಆತನ್ ತುಳುಟ ಆ ಫಿಲ್ಮ್ ಮಲ್ತೊಂದುಲ್ಲೇರು ಬಟ್ ದಾದ ವಿಭಿನ್ನತೆ ಕೊರಿ ಅಂತ ಪನ್ಪುನೇ ಒಂಜಿ ವಿಶೇಷವಾದ ಸೊ ಅಂಚದ ಗ್ರಾಫಿಕ್ಸ್ ಮತ್ತೆ ಒಂಜಿ ಸ್ಪೆಷಲ್ ಎಫೆಕ್ಟ್ಸ್ ಮತ್ತೆ ನಿಖಿಲ್ ಮಲ್ತೊಂದುಲ್ಲೇರು ಸೊ ಎಂಚ ಅವನುಂಡು ಸರ್ ಪ್ರೊಸೆಸ್ ತುಳುಟು ಇತ್ತಿನ ಮಲ್ತಿಜೇರು ಫಸ್ಟ್ ಟೈಮ್ ಮಲ್ಪುನು ಮಲ್ಪುನು ಪೂರ ಆರೆ ಡೈರೆಕ್ಟರ್ ಉಳ್ಳೇರು ಆರೆ ಮಲ್ಪುನು ಆರೆ ಮಲ್ಪವನು ಕಿಂಚಿನ ಬೋಡ್ತೀನಿ ಕೊರಡು ಆತೆ ನಮ್ಮ ಬೆರಿಸಾಯ ಓಕೆ ಸೊ ರಂಜಿತ್ ಸರ್ ಸೊ ಉಮೀಲ್ ಓಡೆಮುಟ ಪ್ರೋಸೆಸ್ ಆವೊಂದುಂಡು ಸರ್ ಇತ್ತೆ ಸೊ ಆಲ್ಮೋಸ್ಟ್ ಇಯರ್ ಆತನ ಐತ ಬೆರಿಯೇ ಇರುಲ್ಲರ್ ಮಸ್ತ್ ಬೇಲೆ ಉಂಡು ಅಂಚ ಇಂಚ ಅವಲು ಮೂಲು ಉಮೀಲ್ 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 ಅಂತ ಬಂದ್ ಬರೋದುಂಡು ಸೊ ಓಡೆಮುಟ ಇತ್ತನ್ ಸರ್ ನಮ್ಮ ಉಮೀಲ್ ಇತ್ತೆ ಒಂಜಿ ವರ್ಷದ ಮಿತ್ತ ಆಂಡು ಇತ್ತೆ ಶೂಟಿಂಗ್ ಆದ್ ಶೂಟಿಂಗ್ ಸ್ಕ್ರಿಪ್ಟ್ ವರ್ಕ್ ಸ್ಟಾರ್ಟ್ ಆದ್ ಬಟ್ ಇತ್ತೆ ಇಂಕ್ ಗ್ರಾಫಿಕ್ಸ್ ವಿಷಯ ಇತ್ತಿನ ಹಿಡ್ದವ್ರ ಒಂಚೂರು ಡಿಲೇ ಅಂಡ್ ಇಜರ ನಿಂಗ್ ಏಪ್ರಿಲ್ ಬರ್ಪ ಬಂದ್ ಇತ್ತೀನಿ ಈ ಗ್ರಾಫಿಕ್ಸ್ ಏನ ಪಂಡ ಒಂದೊಂಜಿ ಸೆಕೆಂಡ್ ಮೂಜಿ ದಿನ ನಾಲ್ಕು ದಿನ ರೆಂಡರ ಇತ್ತು ಅಂಚದ ಒಂಚೂರು ಡಿಲೇ ಅಂಡ್ ಬಟ್ ಇತ್ತೆ ಸ್ಪೀಡ್ ಪ್ರೋಸೆಸ್ ಆವೊಂದು ಆಯ್ತು ನೆಕ್ಸ್ಟ್ ದ ಗ್ರಾಫಿಕ್ಸ್ ವರ್ಕ್ ಅದು ಎಡಿಟಿಂಗ್ ಆದಿತ್ತು ರೀ ರೆಕಾರ್ಡಿಂಗ್ ಎಫೆಕ್ಟ್ಸ್ ನಡ್ತೊಂದುಂಡು ಐನಾದ್ ಬೇಗ ಉಮೀಲ್ ನಮ್ಮ ತುಳುನಾಡಿಗೆ ಚುಚ್ಚಾಗ ಬಂದು ಬಾರಿ ಉಮೇದ್ ಬೇಲೆ ಮಂತೊಂದು ನೆಕ್ಕಿನ ಟೀಮ್ ತೂವಡ್ ನನ್ನ ಏಪ ರಿಲೀಸ್ ಆಗ್ತದೆ ವಂಡರ್ಫುಲ್ ವಂಡರ್ಫುಲ್ ಐನಾದ್ ಬೇಗ ರಿಲೀಸ್ ಆವಡ್ ಅಂಡ್ ಅಂಚನೆ ಪೂಜಾ ಶೆಟ್ಟಿ ಸೊ ಅವ್ರನ್ನ ಫಸ್ಟ್ ನಮ್ಮ ಡೊಂಬರಾಟ ತುಯ್ಯ ಅಪಗಲ ರಂಜಿತ್ ಸರ್ ಇತ್ತೇರು ಐದು ಕಮ್ಮೇರ್ ಪೊಲೀಸ್ ಆಡ್ಲ ತುಯ್ಯ ಸೊ ಇತ್ತೆ ಉಮೀಲ್ ಇಡ್ಲ ಜಿಗ್ಗಾತೇರು ನಮ್ಮ ಪೂಜಾ ಶೆಟ್ಟಿ ಸೊ ನಮ್ಮ ಫಸ್ಟ್ ಟೈಮ್ ಉಮೇಶ್ ಮಿಜಾರ್ ಸೊ ಆರ್ ಲೀಡ್ ಆಕ್ಟರ್ ಆದುಲ್ಲೇರು ಸೊ ಆಲ್ಮೋಸ್ಟ್ ನಮ್ಮರ್ನ ಒಂಜಿ ಪೋಸ್ಟರ್ ಮತ್ತೆ ತೂನಗ ಶರಣ್ ಲಕನೆ ತೋಜುವೆರು ಅವೇ ಒಂಜಿ ಕಾರಣಗೋಸ್ಕರ ಆ ಥಾಟ್ ಅನ್ಲ ಸೊ ವೆಲ್ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಮತ್ತೆ ಸೊ ಶೂಟಿಂಗ್ ದ ರಿಲೀಸ್
ಬಾರಿ ಶೋಕ್ ಇತ್ತೇನೆ ಎಕ್ಸ್ಪೀರಿಯನ್ಸ್ ಬಿಕಾಸ್ ಫಸ್ಟ್ ಯಾನ ಮೆರ್ನೊಟ್ಟಿಗೆ ವರ್ಕ್ ಮಾಡ್ದೆ ಸೊ ಅರ್ನೊಟ್ಟಿಗೆ ಒಂಜಿ ವರ್ಕ್ ಮನ್ಪುನ್ ಪಂಡ ಒಂಜಿ ಬಾರಿ ಖುಷಿ ಆಪುಂಡು ಅರೆ ಒಂಜಿ ಜೋಕ್ಲೆ ಬಂದು ಕೊರ್ಪಿಲ್ಲಕ ಬಂದು ಕೊರ್ ಸೊ ಪಂಡ ಈರ್ ಮನ್ಪುನ್ ಆರ್ LKG ದ ಟೀಚರ್ ಅಂಚ ತಾರೆ ಬಾರಿ ನೀಟ್ ಆದ್ ಬಂದು ಕೊರ್ಪೇರು ಒಂಜಿ ಅರೆಗ್ ದಾದ ಬೋರ್ಡ್ ತುಲೆ ಒಂಜಿ ಸೀನ್ ಸೊ ಅವೆನ್ ಬಾರಿ ಶೋಕ್ ಕೊಡ್ ಬಂದು ಕೊರ್ಪೇರು ಅವೆನ್ ಈಸಿ ಆದ ಒಂಜಿ ಪೋಟ್ರೆ ಮಲ್ಪರೆ ನಮಕ್ ಸುಲಭ ಆಪುಂಡು ಆಸ್ ಅನ್ ಆರ್ಟಿಸ್ಟ್ ಅಂಡ್ ಟೀಮ್ ಲ ಬಾರಿ ಎಡ್ಡೆ ಇತ್ತಂಡು ಬೊಕ್ಕ ನಮ್ಮ ಪ್ರೊಡ್ಯೂಸರ್ ಸರ್ ಲಂಚನೆ ಬಾರಿ ಒಂಜಿ ಮೋಕೆಡ್ ಒಂಜಿ ನಮ್ಮನೆ ಜೋಕ್ಲಿನೊಟ್ಟಿಗೆ ವರ್ಕ್ ಮಲ್ಪಲಕ ಒಂಜಿ ಟ್ರೀಟ್ ಮಲ್ತೊಂದಿರ್ತಾರೆ ಅಂಡ್ ವರ್ಕ್ ಮಲ್ದಿನ ಎಕ್ಸ್ಪೀರಿಯನ್ಸ್ ಲಿತ್ತೆ ಎಂಟೈರ್ ಎನ್ವೈರನ್ಮೆಂಟ್ ಎಲ್ಲ ಒಂಜಿ ಫನ್ ಮೊಮೆಂಟ್ಸ್ ಫಿಲ್ ಆದಿತ್ತು ಅಲ್ಪ ವಂಡರ್ಫುಲ್ ಸೊ ಹೀರೋಯಿನ್ ಲೇಪಲ ಲೈಕ್ ಮಲ್ಪನ್ ಸೊ ಮಲ್ಲ ಒಂಜಿ ಜೀವದ ಒಂಜಿ ಹೀರೋ ಮಾತಾಡ್ತಾನೆ ಡ್ಯಾನ್ಸ್ ಎಂಚ ಸೊ ಫಸ್ಟ್ ಟೈಮ್ ರಂಜಿತ್ ಸರ್ ಪನ್ನ ಓಕೆ ಸರ್ ಮಲ್ಪಗ ಸರ್ ಹೀರೋಯಿನ್ ಯಾನತೆ ಓಕೆ ಓಕೆ ಹೀರೋ ಯಾರು ಪನ್ನ ಇಂಚಕ್ಕೆ ಏನಾಗ ಉಮೇಶ್ ಮಿಜಾರ್ ವಾಟ್ಸ್ ಉಮೇಶ್ ಮಿಜಾರ್ ಎಂಚಾಡಿರಿ ಕೇನಾಗ ದಯಗಿನ್ ಬಂದಾಗ ಆರು ಕಾಮಿಡಿ ಡರೆ ಪುದರ್ ಪೋಯನ್ ಆಫ್ ಕೋರ್ಸ್ ನಮ್ಮ ಮಾತು ಒಪ್ಪೋಡು ಬಾರಿ ಒಂಜಿ ಅಭಿನಯ ಒಂದು ಬಾಡಿ ಲ್ಯಾಂಗ್ವೇಜ್ ಮಾತಾಡಕ್ಕೆ ಇಷ್ಟ ಸೊ ಫಸ್ಟ್ ಟೈಮ್ ಆರು ಈರ್ ಅರ್ನೊಟ್ಟಿಗೆ ಲೀಡ್ ಆಕ್ಟ್ ಮಲ್ಪರ್ ಬಂದಾಗ ಎಂಚಾಂಡ್ ವಾಸ್ ದಟ್ ಅ ಶಾಕ್ ಆರ್ ದುಂಬೆ ಗೊತ್ತಿತ್ತಾನೆ ಈಜಿ ಹೆಂಗೆ ಗೊತ್ತಿತ್ತಿ ಬಟ್ ರಂಜಿತ್ ಸರ್ ಪಾನೊಂದಿತ್ತೇರು ಉಮೇಶ್ ಅನ್ನೋದು ಒಂಜಿ ಶರಣ್ಣ ಕನ್ನಡದ ಒಂಜಿ ಶರಣ್ಣ ಲುಕ್ ಉಂಡು ಅವನಿ ಅಂದೆಪ್ಪ ಅವೆಪ್ ಅಂತ ಸೊ ಆ ಒಂಜಿ ಥಾಟ್ ಇತ್ತಿನಿಂದರೆ ಗೊತ್ತಿತ್ತು ಅಂಡ್ ಬಟ್ ಎಂಕ್ಲೇನ್ ಕಂಪೇರ್ ಅದು ಪಾಡ್ವೇರ್ ಬಂದ ಹೆಂಗ್ ಐಡಿಯಾ ಇತ್ತು ಅಂಡ್ ಪೇರಿಂಗ್ ಆದ ನನಗೆ ಹೆಂಕೋರ ಶಾಕ್ ಆನ್ ಡೆಫಿನೆಟ್ಲಿ ಬಿಕಾಸ್ ಐಟ್ ಫಸ್ಟ್ ಒಂದು ಪೇರ್ ಅನೌನ್ಸ್ ಆನಾಗೆಲ್ಲ ಚೋಟು ಪೂಜಾ ಕಾಂಬಿನೇಷನ್ ಬಂದಿತ್ತು ಹೈಟ್ ದ ಬಗ್ಗೆ ಒಂಚೂರು ಪಾತ್ರದಿತ್ತು ಸೊ ಹೈಟ್ ದ ಬಗ್ಗೆ ಜಾಸ್ತಿ ಜನ ಕ್ವಶನ್ ಮಲ್ತೀರಿ ಎಂಜ ನಿಕ್ಲಿಯನ್ ಪೇರ್ ಮಲ್ತೀರಿ ಎಕ್ಸೆಪ್ಟ್ ನಿಖಿಲ್ ಫಿಲ್ಮ್ ತೂಲೆ ಗೊತ್ತಾಪುಂಡು ಬೇನ ಡೈರೆಕ್ಷನ್ ಅಂಡರ್ ಎಂಜ ವಾಯ್ದು ಓಕೆ ಓಕೆ ಅಂಚ ಇರೆ ಮಾತಾಡ ಇಟ್ಕೊಂಡಲ್ಲ ಅಂಚ ಒಂಜಿ ಅಂಚ ಒಂಜಿ ಕ್ವಶನ್ ಉಂಡು ಇತ್ತೆಲ್ಲ ಉಂಡು ಖಂಡಿತ ಸರ್ ಸೀತಾರಾಮ್ ಸರ್ ಈತ ನಮ್ಮ ಕ್ಯಾರೆಕ್ಟರ್ ಬಗ್ಗೆ ಪಾತ್ರ ನಡೆ ಹಿಂಗ್ ಗೊತ್ತು ಡೈರೆಕ್ಟರ್ ಸರ್ ಇರೇ ಪರ್ಮಿಷನ್ ಕೊಡ್ತಾರ ರಿವೀಲ್ ಮಲ್ಪರ್ ಇರ್ನ ಕ್ಯಾರೆಕ್ಟರ್ ಬಟ್ ಯಾನ್ ಲೈನ್ ಒಕ್ಕೆರೆ ಪೋಪುಜಿ ದಾದ ಎಂಚಿನ ಇರ್ ಮಲ್ದಾರ್ ದಯಪಂಡ ನಮಕ್ ಒಂಜಿ ಥಿಯೇಟರ್ ತೂನಗನೆ ಒಂಜಿ ಖುಷಿ ಕೊರಂಡ ಜಾಸ್ತಿ ಎಡ್ಡೆ ಒಂಜಿ ನಾರ್ಮಲ್ ಆಡಿಯನ್ಸ್ ಬಟ್ ಇರೆಗ್ ಇರ್ನ ಪಾತ್ರದ ಬಗ್ಗೆ ಅಂಚನೆ ಫಸ್ಟ್ ಟೈಮ್ ಇರ್ ಮಲ್ತೊಂದುಲ್ಲಾರು ಈರ್ ಎದ್ದದಿತ್ತಾರೆ ಸರ್ ಏಪಾಂಡ್ಲ ಯಾನ್ ತುಳು ಚಿತ್ರರಂಗ ಮಿನಿ ಯಾನ್ ಬತ್ತೆ ನಂದಾಂಡ ಒಂಜಿ ಇಂಚಿನ ಒಂಜಿ ಪಾತ್ರ ಮಲ್ಪೊಡು ಬಂದ್ ಏಪಾಂಡ್ಲ ಎಂದಿತ್ತಾರೆ ಸರ್ ಈಜಿ ಅಂಚಿನ ಕಲ್ಪನೆದಾಲ ಕಿಜ್ಜಾಂಡು ಅಂಡ ಸುರುಕ್ಕೆ ಎಂಕ್ ರಡ್ಡು ಪಾತ್ರದ ಆಯ್ಕೆ ಕೊರದಿತ್ತೇರು ರಂಜಿತಣ್ಣೆ ಒಂಜಿ ಹೋಟೆಲ್ದ ಸೌಕರ್ಯ ಅವು ಹೋಟೆಲ್ದ ಸೌಕರ್ಯ ಬುದಾರಲ್ಲ ಸೀತಾರಾಮಿ ಎಂದೇ ಬಂಡದು ಅವನ ಮಸ್ತ್ ಆಟೋ ನಿದ್ರೆ ಬಿಡ್ದು ಇಂಕ ಅವಿನ ಬಾಯಿಪಾಠ ಮಲ್ಪರೆ ಪುರಂತೆ ಭಂಗ ಆಪುಂಡು ಇಂಕೊಂತೆ ಕಮ್ಮಿ ಪಾತ್ರದ ಒಂದು ಹೆಚ್ಚ ಸೀನ್ ಬರ್ಪಿನಿ ಅವು ಒಂದೇ ಸೀನ್ ಬಹುಶಃ ಎತ್ತೀನಿ ಇಂಕ ಅವು ಬರ್ಚಿ ಇಂಕ ಒಂಜಿ 3-4 ಸೀನು ಬರ್ಪಿಲಕ್ಕ ಇಂಕ ಅವಕಾಶ ಕೊರಲೆ ಉಂಡೆ ಅಪ್ಪ ಭೋಜನನೊಟ್ಟು ಭೋಜನ ಒಂಜಿ ವಿಲಂದಲ್ಲ ಹಾಕೊಂಡು ಐಟೊಟ್ಟು ಹೋಪಾರ ಇರು ಎಸ್ ಬಂಡೆ ದೇಪಂಡ ಭೋಜನ ಎಲ್ಲ ಎಡ್ಡೆ ಪುದಾರ್ ಬೋತಿನಾರ ಆರ್ನೊಟ್ಟಿಗೆ ಎಂಕಲ ಪೋಪಿನ ಬಂಡ ಎಂಕಲ ಒಂಜಿ ಖುಷಿ ಆಪುಂಡು ನಂಚ ಬರ್ಪುಂಡು ಬಂಡದು ಮೇರ್ನ ಡೈರೆಕ್ಷನ್ ಅಂಚೆತ್ತುಂಡು ಇಂಚ ಕುಲ್ಲುಲೆ ಇಂಚ ಪೋಲೆ ಇಂಚ ಬಲೆ ಬಟ್ ಇಂಕ ಧೈರ್ಯ ಬತ್ತುಂಡು ಒಂಜಿ ಚಡ್ಡಿ ಬಾಡೋದು ಒಂಜಿ ಬನಿಯಾನ್ ಬಾಡೋದು ಒಂಜಿ ಹಳ್ಳಿದಾಯಿ ಎಂಚ ಪೋಪಿನ ಅಂಚನೆ ಇಂಕ ಒಂಜಿ ಅವಕಾಶ ಕೊರಿಯರು ಇಂಕ ಮಸ್ತ್ ಖುಷಿ ಅಂಡ ಇಟ್ಟು ನಾನು ಆ ಪಿಕ್ಚರ್ ಎಲ್ಲ ಏನು ಮಲ್ಪೆ ಬಂದು ಧೈರ್ಯ ಉಂಟು ದಯಪಂಡ ಕೆಮರಾದ ಎದುರು ಉಂತ್ಕೊಂಡು ಅದು ಸುಲಭ ಯಾನ್ ದಿನಕ್ಕೂ 1000 ಗಟ್ಟಲೆ ಜನಕ್ಕೆಲ್ಲ ಎದುರು ಉಂಟು ಏನು ಅಂಡ ಕೆಮರಾ ನಂಗೆ ಜನ ಇಜ್ಜಂದೆ ಅಲ್ಪ ಉಂಟು ನಿಂಚ ಪಂಪಿನಂಚು ಉಲತ ಒಂಜಿ ಒಂಜಿ ಎಲ್ಕುತ್ತಿನಿಲ್ಲ ಅವು ದಾಲ ತೊಂದರೆ ಇಜ್ಜಂದೆ ನಾನು ಏತಮಲ್ಲ ಕೆಮರಾ ಹೊತ್ತಂಡೆ 2 ಮಲ್ಪೆ ಬಂದಿನ ಒಂಜಿ ವಿಶ್ವಾಸ ಇಂಕುಂಡು ಅಂತದ್ದು ಉಮಿಲ್ದ ಬಗ್ಗೆ ಇಂಕ ಮಸ್ತ್ ಖುಷಿ ಉಂಟು ದಯಪಂಡ ಉಮಿಲ್ದ ಬಗ್ಗೆ ನಾನು ಮಸ್ತ್ ಪನುದಿತ್ತೇನು ರಂಗೋಡು ಉಪ್ಪುನಾಗ ಏರನ್ಲ ನಿಕುಲು ಉಮಿಲ್ದ ಒಂಜಿ ಪುಲ್ಲಿಲ ಅಜ್ಜೆಲ್ಲ ಸಂಭಾಷಣೆ ಅವಂತನಿಗೆ ನಿಕುಲು ಓಡಿಯನ್ಲ ಪೋಲೆ ಮಗ ಆ ಓಡಿಯನ್ಲ ಹಾಸ್ಯಗಾರ ನಕುಲು ಉಪ್ಪುನ ಜಾಗಿಗೆ ನಿಕುಲು ಪೋಡೆ ದೇಪಂಡ ಅಕುಲು ಚಪ್ಪಾಳೆ ಬೊಟ್ನಾಗ ಜನ ಕುಲ್ಲ ಚಪ್ಪಾಳೆ ಬೊಟ್ಟೇರಿ ಚಪ್ಪಾಳೆ ಬೊಟ್ಟ ನಿಕುಲು ನೆತ್ತರ ಪರ ಪೋಯಿನಕುಲು ಆಯ್ತು ಇಡಕ್ಕೆ ದಿಕ್ಕು ದಿಕ್ಕು ಸೈಪ್ ಅಂಚಾದು ನಿಕುಲು ಓಲಂಡ ರಾಜಕೀಯದಕುಲು ಭಾಷಣ ಮಲ್ಪಡೆ ಪೋಲೆ ನೆತ್ತರಿ ಏತಲ ಒಯ್ಪರ ದೇಪಂಡ ಒರಿಯ ಭಾಷಣ ಮಲ್ಪುನಾಗ ಮೊಕುಲು ಬಾಕಿದಾಕುಲು ಪೂರ ನಿದ್ರೆ ಮಲ್ತು ಬಂಜರ ನೆತ್ತರಿ ಒಯ್ಪರೆ ಹಾಪುಂಡು ಅಂಚ ಪೋಲೆ ರಂಗೋಡಿ ಪಣವಿತ್ತಿನಿಗೆ ಸರಿಯಾದ ಇಂಕ ಉಮಿಲ್ ಬಿಚ್ಚಾಡು ಅವಕಾಶ ಎಲ್ಲ ತಿಕ್ಕೊಂಡು ಇಂಕ ಭಾರಿ ಖುಷಿ ಆಡು ನಮ್ಮ ತುಳು ವರಿಪೋಡು ತುಳು ಬುಳೆವುಡು ಮಸ್ತ್ ಬನ್ಪೇರು ತೋಜನ ಪೇಪಡ್ ಗೊರ್ಪೇಡು ಭಾಷಣ ಮಲ್ಪೇಡು ಅಂಡ ತುಳು ಎಂಚ ವರಿಪ್ಪವಡು అయితే బుల్లెట్లు ఇంచ వాళ్ళు పోవడం పంటది ఏర్ లైక్ ప్రయత్నం ఇది నాకు ఇచ్చారు ಯಾರಿಗೆ ಇಷ್ಟಪಡೋರು ತುಳುತ ಬಗ್ಗೆ ಮಸ್ತು ಹೋರಾಟ ನಲ್ತದಲ್ಲಿ ಅಂಡ ತುಳು ಪಾತಿರಂಡ ತುಳು ಕಲ್ಪಂಡ ಜನಕ್ಕಳಿಗೆ ತುಳುಟ್ಟು ಸ್ಪಷ್ಟమైన ವಿಚಾರ ಮಾತ್ರ ತುಳು ನಮ್ಮ ತುಳುನಾಡು ಬುಲೆ ಒಂದು ಅವು ಅಂಚಿನ ಬುಲೆ ಚಾರ ಸಾಧ್ಯ ಉಂಡು
ಅಂಚದು ಈ ತುಳುಟು ಬೇತೆ ಬೇತೆ ಪಿಕ್ಚರ್ಲು ಕೊರಂಡ ಎಡ್ಡ ಸಾಹಿತ್ಯಲು ಕೊರಂಡ ತುಳುನಾಡದ ಜನಕುಲು ತುಳು ಪಿಕ್ಚರ್ನು ಮೆಚ್ಚೇರು ಪಂಪಿನ ವಿಶ್ವಾಸ ಇಂಕೊಂಡು ಅಂಚದು ಈ ಪಿಕ್ಚರ್ ಇಂಕ ಮಸ್ತ್ ಖುಷಿ ಆದದ್ದು ಖಂಡಿತ ವಾರಿ ಅಡ್ಡ ಪಾತಾರೆ ಸರ್ ಅಂಡ್ ಏತೆ ಮಲ್ಲ ಆರ್ಟಿಸ್ಟ್ ಇತ್ತನಲ್ಲ ಸರ್ ಇನ್ನ ಗುಣನ್ ಯಾನ್ ಮೆಚ್ಚೋಡ್ ನಿಜವಾದ್ಲ ಸೊ ಇರ್ ಪಂಡರ್ ಏತೋ ಸಾರ ಜನಕ್ಲ ನಡುಟಿ ಅಭಿನಯ ಮಲ್ದಿನಾರ್ ಸೊ ಈ ಕ್ಯಾಮರಾ ಬಂದ್ಕೊಂಡು ಒಂಜಿ ವಿಷಯ ಬತ್ತುನಾಗ ಇಜ್ಜಪ್ಪ ಯಾನ್ ಇಂಕ್ ದಾಲ ಗೊತ್ತು ಡೈರೆಕ್ಟರ್ ದಾದ ಪನ್ಪೇರ್ ಅವಿನ ಯಾನ್ ಮಲ್ತನ್ ಪೋಪೆ ಬಂದ ಗುಣ ಇರ್ ಓಪನ್ ಆದ್ ಪನ್ಪರತೆ ನಿಜವಾದ ಮಲ್ಲ ಪಾತಾರೆ ದಯಪಂಡ ಅವಳು ಎಂಕಲ್ನ ಸ್ವಂತ ವಿಚಾರವನ್ನು ಎಂಕಲ್ ಪಾಡ್ನು ಆನಿದ ಪ್ರೇಕ್ಷಕರು ತೂದು ಅಕಲ್ನ ಜನಕ್ಕೆಲ್ಲ ಆನಿದ ಮೂಡಿ ಎಂಚೋಣ ತೂದು ಎಂಕಲ್ಲ ಬಾಯ್ಡು ಆನ್ ದ ಸ್ಪಾಟ್ ಅಪಗನೆ ಕೆಲವು ಪ್ರತ್ಯುತ್ಪನ್ನ ಮತ್ತಿನ ಮನ್ಪೇರು ಉತ್ತರ ಬರ್ಪಿನಿ ಆಯ್ ಪಾತ್ರ ಮೂಲ ಅಂಚತ್ ಆ ಮೂಜಿ ಗಂಟೆಡ್ 10 ಜನಕ್ಕಳೆಲ್ಲ ಒಟ್ಟು ಸೇರೋದು ಮೇರ್ನ ನಿರ್ದೇಶನ ಎಂಚೊಂಡು ಅಂಚೆನೇ ಆವಡ್ತಂದೆ ಐದು ವಿಜಯ್ ಬೈರೆ ಸಾಧ್ಯ ಆಗ್ತದೆ ಅಂಚೆ ಒಂಚೂರು ಜಾಗೃತಲ್ಲೇ ಮಲ್ತದೆ ಅನ್ನಿ ಬೊಕ್ಕ ಆರು ಅದು ಬಂದಿರ್ತೇವೆ ಆ ಒರಿಯಗೆ ಪಂಪಿನಿ ಬಂಡ ಆತು ಪೊರ್ಲುಡು ಪನ್ಪೇರು ಮೇಡಮ್ ಪನ್ಲೆಕ್ಕನೆ ಬೊಕ್ಕ ಏರಿಗೆಲ್ಲ ಮನಸ್ಸಿಗೆ ಬೇನೆ ಒಂದಿಲ್ಲಕ ಅಲ್ಪ ತಾನು ಮಲ್ಲ ಎಲ್ಲಿ ಆಯ್ ಪನ್ಪಿನ ಓಲ ತಾರತಮ್ಯ ತೊಯ್ಪೊಂದೆ ಮಾತೇರೆಲ್ಲ ನಮ್ಮ ಕೂಡು ಕುಟುಂಬದಲ್ಲಕ ಒಟ್ಟು ಮಲ್ತದೆ ಅಕಲಿಗೆ ಆತು ಪೊರ್ಲುಡು ಪನ್ಪೇರು ಯಾರು ಬೊಕ್ಕೊಂದು ಪಿಕ್ಚರ್ ಹೋಗ್ತೇವೆ ಅವು ಲಡೆ ಮಲ್ದಿನ ಕೊಲ್ಲವಲ್ಲಿ ಅದು ಮೂಲ ಅಂಚದು ಮೂಲ ಭಾರಿ ಶಾಂತ ರೀತಿ ವ್ಯವಹಾರ ಮಲ್ದಿ ಅಂಚದು ಹೆಂಗು ಖುಷಿ ಖಂಡಿತ ಅವು ಒಂಜಿ ನಿರ್ದೇಶಕನ ಒಂಜಿ ಯಶಸ್ವಿ ನಿರ್ದೇಶಕನ ಒಂಜಿ ಕೆಪಾಸಿಟಿ ಲ ತೋಜೋಣ ಅಂಡ್ ಕಂಟ್ರೋಲ್ ಎಂಚ ಮಲ್ಪೋಡು ಖಾಲಿ ನೆರ್ದು ಮಲ್ತದ ಕಂಟ್ರೋಲ್ ಮಲ್ಪಂದ ಒಂಜಿ ಎಡ್ಡೆ ಪಾತಿರಲ್ಲ ಸೊ ವೆಲ್ ಈ ನಮ್ಮ ಉಮಿಲ್ ಚಿತ್ರ ಏರ್ ಮಾತ ಉಲ್ಲೇರು ಅಂಡ್ ಏರ್ ಫೇಮಸ್ ಒಂಜಿ ಸ್ಟಾರ್ ಪದ್ಯ ಪಂತೇರ್ ನಿಕ್ ಅಂಡ್ ಏರ್ ಒಂಜಿ ಬೇರೆ ಪದ್ಯಲ ಪನ್ಪೇರ ಅಂತ ಪನ್ಪುನ ಒಂಜಿ ಥಿಂಕಿಂಗ್ ಆ ನಿರ್ದೇಶಕರ ಮನಸ್ಸು ಬತ್ತ ನಾವೇನು ಪೂರ ಎಂಗುಲ್ ರಿವೀಲ್ ಮಲ್ಪಾರಲ್ಲ ಅಂಡ್ ಏರ್ ಮಾತ ಆರ್ಟಿಸ್ಟ್ ಉಳ್ಳೇರು ನನಾತ್ ಒಂಜಾತ ಪಾತೆರ್ಗ ನಮ್ಮ ಮೂವಿದ ಬಗ್ಗೆ ಸರ್ ಒಂಜಿ ಎಲ್ಲಿ ಬ್ರೇಕ್ ದಾದ ಅಂತಾರೆ ಓಕೆ ಸೊ ವೆಲ್ ಉಮಿಲ್ ವಿಶೇಷ ಕಾರ್ಯಕ್ರಮ ಮಾಡು ಒಂಜಿ ಎಲ್ಲಿಯ ವಿರಾಮ ಉಂಡು ವಿರಾಮದ ಬೊಕ್ಕ ನಮ್ಮ ಕಾರ್ಯಕ್ರಮ ದುಂಪು ಟೇಕ್ ಅ ಬ್ರೇಕ್ ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ದ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್ ಉಮಿಲ್ ಬರೋದೊಂದು ವಿಶೇಷ ಕಾರ್ಯಕ್ರಮ ಪಿರ ಮಾತಾಡಲ್ಲ ಮೋಕೆ ಎತ್ಕೊಂಡಲ್ಲ ಅಂಡ್ ನಮ್ಮೊಟ್ಟಿಗೆ ಉಮಿಲ್ದ ಚಿತ್ರತಂಡ ಉಂಡು ಅಂಡ್ ಒಂಜು ವರ್ಷ ಪಾಪ ಡೈರೆಕ್ಟರ್ ಅವು ಏತು ಉಮಿಲ್ದ ಪೆಟ್ಟು ತಿಂತಾರ ಜಾಗಿನ ಪನ್ನಾಗ ಐತ ಬಗ್ಗೆ ಕಲ್ಪೋಡು ಐತ ರೆಕ್ಕೆ ಪುಕ್ಕ ಐತ ಕಣ್ಣು ಐತ ಮೀಸೆ ಎಂಚ ಉಂಡ ಅವೇನು ಮಾತ ತೂದು ಅಂಚಿನ ಗ್ರಾಫಿಕ್ಸ್ ಹಾಕ್ಲಿಲ್ಲ ಪನೋಡು ಐದ ಅಂಚಿನ ಪುರ ಬಾರಿ ಮಲ್ಲ ವಿಷಯ ರಿಸರ್ಚ್ ಮಾಡ್ತು ದುಪ್ಪೇರು ನಮ್ಮ ಉಮಿಲ್ ಗೇತ್ ಕಾರ್ ಸರ್ ಈರ್ ಬಂದ್ಲಾಗಿತ್ತು ಉಮಿಲ್ ಗೇತ್ ಕಾರ್ ಹೆಂಗ್ ಗೊತ್ತು ಜರೆ ಲಂಚ್ ಪಾಸ್ ಕ್ವಶನ್ ಪಾಸ್ ಓಕೆ ಸೊ ವೆಲ್ ಉಮಿಲ್ ಇಂದ ಖಾಲಿ ಗ್ರಾಫಿಕ್ಸ್ ವಿಷಯ ಸ್ಪೆಷಲ್ ಇಂದತ್ ಸೊ ಇತ್ತ ನಮ್ಮ ಮ್ಯೂಸಿಕ್ ಬತ್ತ ಸೊ ರವಿ ಬಸ್ರೂರು ನಮ್ಮ ಉಗ್ರಮ್ದ ಆರ್ ನಮ್ಮ ಮ್ಯೂಸಿಕ್ ಮಲ್ತೊಂದುಲ್ಲೇರು ಅಂಡ್ ಅಂಚನೆ ಇತ್ತ ಒಂಜಿ ನಮ್ಮ ಸ್ಯಾಂಡಲ್ವುಡ್ ಇಂಡಸ್ಟ್ರಿದ ಒಂಜಿ ಮಲ್ಲ ಸ್ಟಾರ್ ಐಕ್ ಪದ್ಯ ಟೈಟಲ್ ಸಾಂಗ್ ಪನೊಂದುಲ್ಲೇರು ಸೊ ವೆಲ್ ಅವೇನ್ ನಮ್ಮ ಪಾತೆರ್ನೇರ್ ದುಂಬು ಸೊ ಒಂಜಿ ಐತ ನಮ್ಮ ಟೀಸರ್ ತೂದ್ ಬರ್ಕದ ಅದಾನ್ ಪರ್ ಓಕೆ ಅದೇ ಓಕೆ ಅಂಡ್ ವೀಕ್ಷಕರೇ ಸೊ ಇತ್ತೆ ಉಮಿಲ್ದ ನಮ್ಮ ಸ್ಯಾಂಡಲ್ವುಡ್ ಸ್ಟಾರ್ ನಮ್ಮ ಮಾತಾಡಲ್ಲ ಅಪ್ಪು ಒಂದು ಲೆಪ್ಪು ಸೊ ಪುನೀತ್ ರಾಜ್ಕುಮಾರ್ ಉಮಿಲ್ ಫಿಲ್ಮ್ ಪದ್ಯ ಬಂತಾರೆ ಸೊ ಐತ ಒಂಜಿ ರೆಕಾರ್ಡಿಂಗ್ ದ ಮೂಮೆಂಟ್ಸ್ ಎಂಚೆತ್ತ ಒಂಜಿ ವಿಡಿಯೋ ತೂರ್ ಬರ್ಕ ಓಕೆ ಸೊ ಒಂಜಿ ಪವರ್ಫುಲ್ ಸಾಂಗ್ ಬರೋದುಂಡು ಸೊ ಇತ್ತ ನಮ್ಮ ರಿಲೀಸ್ ಮಲ್ಪುಜಿ ಆ ಸಾಂಗ್ ಇದು ಸೊ ಗೊತ್ತು ಜಿ ಆಡಿಯೋ ರಿಲೀಸ್ ಏಪುಂಡು ಎಂಚಿನ ವಾ ಸ್ಟೈಲ್ ಪೂರ ಮಲ್ಪೇರು ಬಂದು ಸೊ ವೆಲ್ ಪುನೀತ್ ರಾಜ್ಕುಮಾರ್ ಒಂಜಿ ಪದ್ಯ ಪನ್ಪಾಯರ್ ನಿಜವಾದ ಬಾರಿ ಒಂಜಿ ವಿಶೇಷ ಫಸ್ಟ್ ಆಫ್ ಆಲ್ ಸರ್ ಆ ಉಮಿಲ್ ಬನ್ನಕ್ಕೆ ಹೇಳ್ರಿ ಸೊಳ್ಳೆ ಚಿತ್ರ ಮಾಡ್ತಾ ಇದ್ದೀರಾ ಫಸ್ಟ್ ಸರ್ ಒಂದ್ ನಿಮಿಷ ಕಾಲ್ ಉಳ್ಳೇರು ಒಂಜಿ ಕಾಲ್ ಉಂಟು ಹಲೋ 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 ಸರ್ ನಮಸ್ತೆ ನಮಸ್ತೆ ಸರ್ ಏನು ಬುಧರ್ ಕೃಷ್ಣ ಕೃಷ್ಣನಂದೆ ಓಕೆ ಸರ್ ನಮ್ಮೊಟ್ಟಿಗೆ ಉಮಿಲ್ ಚಿತ್ರತಂಡ ಉಂಡು ಸೊ ಉಮಿಲ್ ಪನ್ಪುನ ಒಂಜಿ ಗ್ರಾಫಿಕಲ್ ಮೂವಿ ಆಗ್ಲಿ ಮಲ್ತೊಂದುಲ್ಲೇರು ಬಟ್ ಗ್ರಾಫಿಕ್ಸ್ ರಿಲೇಟೆಡ್ ನರಮನಿ ಮತ್ತ ಉಳ್ಳೇ ರೈಟ್ ಸಂಚಾರ ಪಾತೆರ್ನ ಪಾತೆರಲಿ ಸರ್ ಹಲೋ ಹಲೋ ಪಾತೆರಲಿ ಸರ್ ಹೀರೋಯಿನ್ ಉಳ್ಳೇರು ನಿರ್ದೇಶಕರು ಉಳ್ಳೇರು ಪ್ರೊಡ್ಯೂಸರ್ ಉಳ್ಳೇರು ಅಂಚನೆ ನಮ್ಮ ಯಕ್ಷ ದಿಗ್ಗಜರಾಯನ್ ಅಂಚನೆ ಸೀತಾರಾಮಣ್ಯ ಉಳ್ಳೇರು ಸೊ ಆರ್ಲ ಫಿಲ್ಮ್ ಉಳ್ಳೇರು ಸರಿ ಸರಿ ಮಸ್ತ್ ಅಂದ್ರೆ ಅದೇ ಒಂದು ಹೀರೋಯಿನ್ ತಗೊಂಡೆ ಪೂಜಾ ಸಿಟ್ಟಿದ ನಮಸ್ತೆ ನಮಸ್ತೆ ಚಿಕ್ಕಪ್ಪದೆ ಚಿಕ್ಕ ಎಂಚಲ್ಲಾರು ಸೌಖ್ಯ ತೂದಿತ್ತಾರ ಟಿವಿಡ್ ಅವ ತೋಂದಲ್ಲ ಅಂಚಿನ ಮಾಡ್ತೀನಿ ಕಾಲ್ ಮಾಡ್ತೀನಿ ಓಕೆ ಪ್ರೋಮೋ ತೂಯಾರಾ ಪುನೀತ್ ರಾಜ್ಕುಮಾರ್ನ
ಅವು ಬೈಕ್ ನಾ ಮಾಡತ್ತೆ ತೋಂದಿಲ್ಲ ಓಕೆ ಪ್ರೋಗ್ರಾಮ್ ಬರಲ್ಲ ಅವನುಂಟು ಪೊರಡೆ ತೋಂದಿಲ್ಲ. ಥ್ಯಾಂಕ್ ಯು. ಸರಿ ತೂಲೆ ಮಾತಾಡಗ್ಲ ಪಲ್ಲೆ ಸುಬಾಟಿಲ ರೋಯಂಗ್ಲ ತೋಂದಿಲ್ಲ ಇದು. ಓಕೆ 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 ಸರಿ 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 ಮಾತಾಡಗ್ಲ ತೂಯರ ಪನ್ಲೆ ಇನ್ನ ಫ್ರೆಂಡ್ಸ್ ನಕ್ಲೆ ಇಲ್ಲ ಪೂರ ಅನ್ನಂದು ಪೂರ ತೂಯರ ಪಂಚಾನೆ ಫೋನ್ ಅಂತ ಬಂದೆ ಬಗ್ಗಜಿನ ಬರ್ತನ ಈ ಫೋರ್ದಂಗೆ ಪ್ರೋಗ್ರಾಮ್ ಪೂರ ಇಂಚಿನ ಪೊರಡೆ ಇಂಚಿನ ಪೂರ ತೂಂದಾಟ ತುಳು ಪಿಕ್ಚರ್ ಬರತ್ತೆ ಅಂತ ಹೋಗ್ಲದ ಅಂದ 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 ಜಕ್ಲೆಲ್ಲ ಶುಭಾಶಯ ಬರಲ್ಲ ನಂಗೆ. ಓಕೆ ಓಕೆ ಚಿಕ್ಕ ಸರಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸರಿ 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 ಪೂಜಾ ಬಾಯ್. ಓಕೆ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ವೆಲ್ ಸೊ ಆಲ್ಮೋಸ್ಟ್ ನಮ್ಮ ರಿಲೇಟಿವ್ಸ್ ಮತ್ತೆ ಸಪೋರ್ಟ್ ಮಾಡ್ಕೊಂಡ್ರೆ ನಮ್ಮ ಕಾರ್ಯಕ್ರಮ ಮತ್ತೆ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಸರ್ ನಮ್ಮ ಪುನೀತ್ ರಾಜ್ಕುಮಾರ್ ಸರ್ ನ ಬಗ್ಗೆ ಪಾತ್ರ ಬಂದಿದ್ದಾರೆ. ಸೊಳ್ಳೆ ಏನ್ ಬಂದಲ್ಲ ಎಂಜದಾದ ಬಂಡೀರು ಬಸ್ ಅದಕ್ಕೆ ನೀವು ಉಮೀಲ್ ಅಂದ್ರೆ ಏನು ಸರ್? ಉಮೀಲ್ ಸೊಳ್ಳೆನಾ? ಓ ಸೊಳ್ಳೆ ಮೇಲೆ ಕಥೆ ಮಾಡಿದ್ದೀರಾ? ಹೌದು ಸರ್. ಎಲ್ಲಿ ಮಾಡ್ತಿದ್ರಿ ಗ್ರಾಫಿಕ್ಸ್ ಎಲ್ಲ? ಕೆನಡ. ಓ ಹೌದಾ? ಅದಕ್ಕೆ ಶಾಕ್ ಎಂಜಿನ ಮಕ್ಕಳು ತುಳುನು ಬತ್ತೊಂದು ಎಂಜಿನ ಪೂರ ಮಕ್ಕಳು ಅವಳು ಬಟ್ ಅದೇ ಒಂಜಿ ಬಣ್ಣ ಒಂಥರ ಪ್ರೌಡ್ ಫೀಲ್ ಅಂದ್ರೆ ಹೆಂಗ್ ಲೆತ್ತದೊಂಜಿ ಹೆಂಗ್ ಕೊಂಚ ಹಿಂದೂ ಕೊರಿಯರ್ ತುಳು ಭಾಷೆ ಫಸ್ಟ್ ಟೈಮ್ ಅನ್ಪಿ ನಡೆದವರ ಅರೆ ಒಂಥರ ಒಂದು ಪೋಡಿಗೆ ಇಳುತ್ತೇನೆ ಬಟ್ ನಾನು ಎಂಚ ಬಂಡದ ಸರಿಯಾದ ಮೇಡಕ್ಕೆ ಏನೋ ಇರ್ತಾರೆ ಗಡಿ ಗಡಿ ಸಾಂಗ್ ಪಾಡ್ಯತೆ ಸಾಂಗ್ ಕೇಂದಿರು ಬರ ಪಾಡ್ಲೆ ಬಂಡಿ ಮ್ಯಾಕಿ ನೋಡುವಾಗ ಇನ್ ಕೇಂದಿರು ಕೇಂದು ಬಾರಿ ಖುಷಿನೇ ಸೂಪರ್ ಆಗಿದೆ ಫುಲ್ ಜೋಶ್ ಉಡು ಪಾನೊಂದಿತ್ತೆ ಕೆಲವರು ಒಂಜಿ ಪೋಡಿಗೆ ಎಪ್ಪು ನೆಂಚ ಪನ್ಪಿನಿ ಭಾಷೆ ಗೊತ್ತುಪ್ಪುಜಿ ಬಟ್ 6-4 ಪತ್ತೊಂದು ಪೂರ ಡ್ಯಾನ್ಸ್ ಮಾಡ್ತೊಂಡು ಪೂರ ಪಾನೊಂದಿತ್ತಾರೆ ಪಿದೇ ಬತ್ತದಾವೆ ಅದಕ್ಕೆ ಸ್ವಲ್ಪ ಕಷ್ಟ ಆಯ್ತು ನಿಕ್ಕು ನಮ್ಮ ತುಳುನಾಡದ ಜನ ಸಾರಿ ಬಂಡೀರು ಕೂಡ ಸಾರಿ ಬಂಡೀರು ವರ್ಡಿಂಗ್ಸ್ ತಪ್ಪಿತ್ತು ನಾನು ದಯಮಾಡಿ ಮಾಪ್ ಮಲ್ಪಲೆ ನಾನು ಹೊಸ ಪ್ರಯತ್ನ ಮಾಡಿದೆ ಅಂತ ಬಂದಿರು ಬಟ್ ಜೆನ್ಯೂನ್ ಪರ್ಸನ್ ಸೂಪರ್ ಪರ್ಸನ್ ಎಡ್ಡೆ ಸಪೋರ್ಟಿವ್ ಆಗಿತ್ತು ನಮ್ಮ ಹೊಸ ಟೀಮ್ ಪಂಚಾಯತಿಗೆ ಆರ್ನ ಲೆವೆಲ್ ಬೇತ ನಮ್ಮ ಲೆವೆಲ್ ಬೇತೆ ಬಟ್ ಅವು ಲೆವೆಲ್ ಮೇಂಟೈನ್ ಮಾಡ್ತಿದ್ರು ನಮ್ಮ ಮಾತಿರ್ಲ ಒಂಜಿ ಉಮಿಲ್ ಟೀಮ್ ಬೇಲೆ ಮಲ್ತೊಂದಿಲ್ಲ ಲೈಕ್ ಸಿಂಗ್ ಮಲ್ತೊಂದಿಲ್ಲ ಆ ಉಮಿಲ್ ಟೀಮ್ ನಮ್ಮ ಹಿಂಗ್ ಅಂಚಾರು ಇಮಿಡಿಯೇಟ್ ಫೋಟೋ ಇಮಿಡಿಯೇಟ್ ಅವ್ರನ್ನ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಇಮಿಡಿಯೇಟ್ ಪಾಡಿಯರ್ ಅವಶ್ಯಕತೆ ಇಜ್ಜಿಗೆ ನಮ್ಮ ಇಲ್ಲ ಬಟ್ ಅಪ್ಡೇಟ್ ಯಾರಿಗೆ ಒಂಜಿ ಖುಷಿ ಇಂಚನೊಂಜಿ ಮಧ್ಯ ಪಂಡತೆ ತುಳುಟು ಬಂದು ಹೆವಿ ಖುಷಿ ಇಟ್ಟಿತ್ತೆ ದುಂಬುರದಿಂದ ಪ್ಲಾನ್ ಇತ್ತನೆ ಸರ್ ಪಂಡ ಪುನೀತ್ ರಾಜ್ಕುಮಾರ್ ಒಂಜಿ ಪದ್ಯ ಪನ್ಪೌಡೆ ಆಸೆ ಇತ್ತು ಮ್ಯೂಸಿಕ್ ಡೈರೆಕ್ಟರ್ ಲದಲ್ಲ ಪಾತ್ರ ಪಂಡ ಇತ್ತೆ ಒಂಜಿ ವರ್ಷ ದುಂಬೆ ಇತ್ತೆ ರವಿ ಬಸ್ರೂರ್ ಆಕ್ಚುಲಿ ಬಿಸಿ ಪರ್ಸನ್ ಆರ್ KGF ಮಲ್ತೊಂದು ರಂಜನೆ ಪುತ್ರ ಬುರ ಮಲ್ತೇರು ಬಟ್ ಆರೊಂಜಿ ಕುಂದಾಪುರ ಭಾಷೆ ಒಂಜಿ ಪದ್ಯ ಬಂದಿತ್ತೇರು ಟಕರ ಟಕರ ಲೈಕ್ ಒಂಜಿ ಪದ್ದಿತ್ತು ಅಪ್ಪಾಗ ನಮ್ಮಕ್ ಕಂತನ ದಾನೆ ನಮ್ಮ ಭಾಷೆ ಕಂತನ ನಮಕ್ ಒಂಚೂರು ಮಾರ್ಕೆಟ್ ಬಿಲ್ಡ್ ಅಪ್ ಬೇತಕ್ಕೂಲ ನಮ್ಮ ಸಿನಿಮಾದ ಬಗ್ಗೆ ಪಾತರು ತುಳುಟು ನೀಚ ಪ್ರಯತ್ನ ಅಡಿಗೆ ಅಪ್ಪು ಸರ್ ರಾಜ್ಕುಮಾರ್ ಫ್ಯಾಮಿಲಿ ಅಂಚೆಂಗ್ಲಿ ಆ ಕರ್ನಾಟಕ ಬಂಡೆ ಬಟ್ ಹಿಂಗ್ ಕರ್ನಾ ಸಪೋರ್ಟ್ ಇದ್ದ ಹಿಂಗ್ ಇನಿ ಮುಟ್ಟ ದಾಲ ಮಾಡ್ತಾರಲ್ಲ ಆತ ಯಾನ್ ಎಂಚಿನ ಕೇಂಡಲ್ಲ ಹಿಂಗ್ ಕೊಯ್ಕಲ ಕಮ್ಮಿ ಮಂದಿச்சு ಎಂಜಿನ ಕೇಂಡಲ್ಲ ಕೊಡ್ತೇರು ಬಟ್ ಅಯಾನ್ ಧೈರ್ಯ ಕೊಡ್ತಾರೆ ಇಂಚ ಮಲ್ತನ ಇಂಚ ಆಪುನ್ ಇತ್ತೆ ನಮಕ್ ಆಸ್ ಎ ಒಂಜಿ ಟಿವಿ ಸಮಥಿಂಗ್ ಒಂಜಿ ಓವ ಬೇತ ಚಾನಲ್ ಕೊಡೊಂದಲ್ಲ ಮಾರ್ಕೆಟಿಂಗ್ ಮಾತ್ರ ಕಷ್ಟ ನಮಕ್ ಬಟ್ ಆರ್ ಪದ್ಯ ಪನ್ನೆ ಹಿಡ್ದವ್ರು ಆಟೋಮೆಟಿಕ್ ಮಾರ್ಕೆಟ್ ಬಿಲ್ಡ್ ಅಪ್ ನಮ್ಮ ಭಾಷೆದ ಬಗ್ಗೆ ಬೇತಾಕುಲ್ ಪಾತಿರವ್ರು ಅಂಚ ಯೋಚನೆ ಮಲ್ತೆ ಒಂಜಿ ಉಮೀಲ್ ಪವರ್ಫುಲ್ ಸಾಂಗ್ ಅವು ಕೇರ್ನಾಗಣಿ ಅವು 6 ಪಂಡೆ ನಾಯ್ಕೊಂಜಿ ಅರ್ಥ 6 ಪಂಡೆ ಒಂದು ನನ್ನಂತ ಪವರ್ ಬರ್ಪುಂಡು ಬಂದು ಯೋಚನೆ ಮಾಡ್ತದ್ದು ಪ್ರೊಡ್ಯೂಸರ್ ನೊಟ್ಟಿಗೆ ಹಿಂಗೆ ಟೀಮ್ ಡಿಸ್ಕಷನ್ ಮಾಡ್ತದ್ದು ಒಂಜಿ ವರ್ಷದಿಂದ ಕಾತೊಂದಿತ್ತು ಡೇಟ್ಸ್ ಫೈನಲಿ ಪದ್ಯ ಪಂಡದ ಅರ್ಧ ಗಂಟೆ ಏತು ಸಾರ ಜನ ಲೈಕ್ ಕೊರ್ಲಿ 15 ಮಾರ್ನ ನೆಟ್ಟಿ ಫೇಸ್ಬುಕ್ ಬಟ್ ಅವೆ ನಮ್ಮ ಭಾಷೆದ ಬಗ್ಗೆ ಬೇತಕ ಅನದರ್ ಬೇತಕುಲ ಕಮೆಂಟ್ಸ್ ಕೂಡ ತೂತ ಹಿಂಗುಲ ವೈಟಿಂಗ್ ಸರ್ ವೈಟಿಂಗ್ ಆಲ್ ದಿ ಬೆಸ್ಟ್ ಅಂಚ ಬರ ಸುಮಾರು ಒಂಥರ ಮಾರ್ಕೆಟ್ ನಮ್ಮ ತುಳುತ ಒಂಜಿ ಆಟೋಮೆಟಿಕ್ ಅರ್ನ ಫ್ಯಾನ್ ಫಾಲೋವರ್ಸ್ ಲ ಮಸ್ತ್ ಶೇರ್ ಮಾಡ್ತಾರೆ ನಂಗೆ ಬೆಂಗಳೂರು ರಿಲೀಸ್ ಮಾಡ್ಕೊಂಡಾಗ ಪಂಡ್ರಾಪ್ ಜಾರ್ನ ಫ್ಯಾನ್ಸ್ ನಗಲು ಬತ್ತು ತುಯರ ಚಾನ್ಸಸ್ ಉಂಟು ಅದಕ್ಕೋಸ್ಕರ ಬಸ್ ರವಿ ಬಸ್ರು ಮಸ್ತ್ ಸಪೋರ್ಟಿವ್ ಆಗಿತ್ತು ಅರ್ನ ಆ ಬಿಸಿನೆಸ್ ಈರ್ಲ ಬಾರಿ ಎಡ್ಡೆ ರಿಲೇಷನ್ ಡುಲ್ಲಾರ ಇದಾಯ್ಕೊಂಡು ಇದ ಅರ್ನಲ್ ಒಂಚೂರು ಎಡ್ಡೆ ಸಪೋರ್ಟ್ ಇದ್ದೀನಿ ಅರೆ ತುಳು ಇಂಡಸ್ಟ್ರಿದ ಬಗ್ಗೆ ಬಾರಿ ಎಡ್ಡೆ ಲಾಸ್ಟ್ ಟೈಮ್ ಅವ್ರು ಒಂದು ತುಳು ವಿಚಾರ ವರ್ಕ್ ಮಾಡ್ತಿರ್ತಾರೆ ತುಂಬಾ ಸುಮಾರು ವರ್ಷ ತುಂಬಾ ಎಕ್ಕಸಕ್ಕ ಬಂದ್ಬಿಡ ಬಟ್ ಇತ್ತ ವಾರು ಒಂದು ಉಗ್ರಮ್ ಬರಬೇಕು ಇಟ್ಟ ಬೇಕು KGF ಬಿಸಿ ಇರ್ತಾರೆ ಬಟ್ ಅದೇ ಗೆಂಜಿನ ಬಂಡ ಇತ್ತ ಕೆಲವರಿಗೆ ಆಸೆ ಇಪ್ಪು ನಮ್ಮ ಇದೇಬೋದು ಏತು ಸಾಧನೆ ಮಾಡ್ತಾನಲ್ಲ ನಮ್ಮ ಊರೊಂದು ಪುದರ್ ಮಲ್ಪಡು ಅಂತ ಆಸೆ ಇಪ್ಪು ಅದೇ ನಮ್ಮ ಊರದ ಮಿತ್ತ ಮಸ್ತ್ ಪ್ರೀತಿ ಉಂಟು ನಾನು ತುಳುಕು ಪಡ ಏನಾರು ಕೊರ್ಕ ಬಂದ್ಬಿಟ್ಟು ಒಂದು ಆಸೆ ಹೆಂಗ್ ಫುಲ್ ಹೆಂಗ್ ಟೀಮ್ಗೆ ರವಿ ಬಸೂರ್ ಮಸ್ತ್ ಸಪೋರ್ಟಿವ್ ಆದಿತ್ತು ಎಕ್ಸಾಕ್ಟ್ಲಿ ಅದು ಬೊಕೊಂಜಿ ಮಲ್ಲ ಬಾಂಬ್ ಪಾಡೋದಿಲ್ಲ ಬಂದು ಗೊತ್ತಾಣ ಇಂಕ್ ಉಮಿಲ್ ದತ್ರು ಸೊ ಇತ್ತದ ನಮ್ಮ ಬಾರಿ ಫೇಮಸ್ ಒಂಜಿ ಸ್ಟಾರ್ ಉಳ್ಳೇರು ಸೊ ಅರ್ನ ಕೈಡ್ ಪದ್ಯ ಬಂದ್ ಪಾವೊಂದುಲ್ಲ ಬಂದು ನಮ್ಮ ತುಳುನಾಡ ಪದ್ಯ ಬಂದು ಪದಾರ್ಥ ಓ ದೇವರೇ ಫುಲ್ ಜೋಶುಡು ಪದ್ಯ ಬಂತಾರೆ ಎಕ್ಸಾಕ್ಟ್ಲಿ ಅಂದೆ ಸರ್ ಆ ಪಂಡಿತೇನೆ ಎಂಕ್ ಮತ್ತ ಫಸ್ಟ್ ಬರ್ಕೊಂಡು ಆ ಒಂದು ದಾಗೆ ನಾನು ನಾಚಿಗೆಟ್ಟ
ಐಕಿಂಜಿ ದಾಲಾಂಬುಜಿ ಅವು ಪದ್ಯ ಈರು ಡ್ಯಾನ್ಸ್ ಮಾಡ್ಕೊಂಡು ಹಿಡಿದ ಅವರ ಈರು ಪನ್ನಕ್ಕೆ ವೆಯ್ಟ್ ಈರು ಪನ್ನ ಎಂಕುಲು ಉಳ್ಳಾರೆ ನನ್ನ ಬಂದು ಕಟ್ಟ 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 ಮಾಡ್ತದಲ್ಲ ಒಂದು ಶೋಕು ಪಂತೇರ ಫೈನಲಿ ಎಂಡ್ ಆಫ್ ದಿ ಡೇ ಔಟ್ಪುಟ್ ಎದ್ದವ ಎಕ್ಸಾಕ್ಟ್ಲಿ ಸರ್ ಇತ್ತೆ ಯಾನ್ ಪನ್ಪಿನಿ ಇರಡೊಂಜಿ ಕೇನು ಸೀತಾರಾಮಣ್ಣ ಸೊ ಇತ್ತೆ ನಮ್ಮ ಈ ತುಳು ಇಂಡಸ್ಟ್ರಿದ ಸ್ಟಾರ್ಸ್ ನಕಲ್ ಪುರ ನಾಟಕದ ಪುರ ಈರೊಂಜಿ ಯಕ್ಷಗಾನದ ಸ್ಟಾರ್ ಅನ್ಪನೊಲ್ಲಿ ಸಂಚ ಈ ಚಿತ್ರೋದ್ಯಮದ ಬಗ್ಗೆ ಇರ್ದಾದ ಪನ್ಪಾರ ಸರ್ ಒಂಜಿ ಪಂಡ ಈರು ಹೆಂಗ್ ಗೊತ್ತು ಜೀರೆ ಪುರ್ಸು ತುಂಡ ಪಿಕ್ಚರ್ ತೂಯರ ದಾದ ಎಂಚಿನ ನೆತ್ತ ಒಂಜಿ ಬೆಳವಣಿಗೆ ತೂನಾಗಿರೆ ಒಂಜಿ ದಾದ ಹಾಪುನ್ ಸರ್ ಅತ್ ಯಾನು ಮಸ್ತ್ ಎನ್ನ ದೋಸ್ತಿನ ಕಳ್ಡ ಪನ್ಪೆನೆ ಅತ್ತ ಬಗ್ಗೆ ಇಂಚ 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 ಉಣ್ಣುದು ಅವಿನ ರಂಗೋಡಿ ಇಂಚ ಕಣಪಿನ್ನುಂಡ ಹೋಗು ಒಂಜಿ ಪಾಂತೇನೆ ಬತ್ತಿಲೆಕ್ಕ ಉಮಿಲ್ ಬತ್ತದಿಯಾನು ಈ ಉಮಿಲ್ದ ಬಿಡುಗಡೆ ನಿರೀಕ್ಷಿಸ್ರಿ ಬತ್ತದು ನಿರೀಕ್ಷಿಸ್ರಿ ಅಂಚ ಜನಕ್ಕೆ ಕೊರಂತೇನೆ ಎನ್ನ ಅಭಿಪ್ರಾಯ ಎಂಜಿ ಉಂಡ ಮಸ್ತ್ ಇತ್ತು ಯಕ್ಷಗಾನದ ನಾಟಕದಾಗಲು ಉಳ್ಳೇರಿ ಯಕ್ಷಗಾನದಾಗಲು ಉಳ್ಳೇರಿ ಪಿಕ್ಚರ್ ದಾಗಲೇರಿ ಈ ಮೂಜಿ ವಿಭಾಗದ ಜನಕ್ಕೂ ಪುರ ಒಟ್ಟು ಸೇರಿ ನಡೆದವರ ಮೇರೆ ಬಂಡ್ಲೆಕ್ಕ ಆರು ಪದಬಂತಿ ನಡೆದವರ ರಾಜ್ಕುಮಾರ ಮಗೆ ಪದಬಂತಿ ನಡೆದವರ ಐಕ್ ಬೊಕ್ಕಲಾತ್ ಒಂಜಿ ಎಡ್ಡೆ ಮಾರ್ಕೆಟ್ ಬರೋದು ಎನ್ನ ಕಲ್ಪನೆ ಅಂಚದ ಈ ಪಿಕ್ಚರ್ ಎಡ್ಡೆ ಹಿಟ್ ಅವು ಒಂದು ಬಂಡದು ಅವು ಹಿಟ್ ಅಂಡ ಬೊಕ್ಕೊಂಜಿ ಪಿಕ್ಚರ್ ಕರ್ಣಾಕರ ಶೆಟ್ಟಿ ಏನ ಲೆಪ್ಪೇರು ಪಂಪಿನ ಒಂಜಿ ವಿಶ್ವಾಸ ಉಂಟು ದೇ ಬಂಡ ಮೇರ್ಲ ರಂಜಿ ಸುವರ್ಣ ಲೆಪ್ಪೇರು ಸಿದ್ದರಾಮಣ್ಣ ಒಂಜಿ ಪಾಡೋನು ಗಮಾರ ಆ ಪಿಕ್ಚರ್ ಒಂಜಿ ಪೋತುನು ಅವು ಏರ್ನ ಒಂಜಿ ಅದೃಷ್ಟ ಪಿಕ್ಚರ್ ಹೋತು అంటే ಆರ್ಲ ಇತ್ತಿರತ್ತ ಅಂಚದವು ನಂಗೆ ಈತ ಯಶಸ್ವಿ ಕಾರಣ ಹಾಪುಡು ಅಂತ ಲೆಪ್ಪುಲೇದು ಬಂಡ್ರೆಲ್ಲ ಯಾವ ಒಂದು ಎನ್ನ ಒಂಜಿ ಕಲ್ಪನೆ ದೇಬಂಡೆ ಪುನೀತ್ ರಾಜ್ಕುಮಾರ್ ಕೇಂದ್ರಿಗೆ ಉಮಿಲ್ದ ಪಿಕ್ಚರ್ ಮಲ್ತೊಂದಿಲ್ಲಾರಂದ್ರೆ ಎಂಚೆಂಚಿನ ಹೇಸ್ಕೆಡ್ಬೋದು ಕುಲ್ಲುನ ಕೆಲಿಂಜಿದ ಪಿಕ್ಚರೇ ಮಲ್ದಿರಿಗೆ ಅಪ್ಪ ಒಂದೊಂದು ಮಾತೇನೆಲ್ಲ ಜಾತಿ ಭೇದ ಇಜ್ಜಂದೆ ಸಂಪ್ರದಾಯ ತೋರದೆ ಇಂದು ಎನ್ನಂದೆ ಮಾತೇನೆಲ್ಲ ಒಂದೇ ನಮ್ಮಡಿ ನೆತ್ತಿರೋ ಇಪ್ಪನ ಉಮಿಲ್ ಅಂಚದೊಂದು ಮಾತೆರೆಗಳ ಒಟ್ಟಿಗೂ ಒಂದು ಸಂತೋಷ ಕುರುಂದು ಬಂಡ್ಪಿನ ಎನ್ನ ಒಂದು ಆಸೆ ಎಕ್ಸಾಕ್ಟ್ಲಿ ಸೂಪರ್ ಆಪುಂಡು ಸರ್ ದಾದನ ಗೊತ್ತು ಜಾರ್ ಪಾತ್ರ ಪುನಃ ಒಂಜಿ ಏನೊಂದೆ ಎಂತೆಲ್ಲ ಕ್ವಶನ್ ರೆಡಿ ಇದ್ದಿತ್ತೆ ನೆಕ್ಸ್ಟ್ ಕೇಂದ್ರ ಸೊ ಅದಕ್ಕೋಸ್ಕರ ಒಂಜಿ ಬ್ರೇಕ್ ದೆತ್ತೋಣ ಓಕೆ ಅರೆ ಪಂಚಾಡ ಓಕೆ ವೆಲ್ ಹೆಂಗ್ ಗೊತ್ತು ಜನ ಅಂತ ಕ್ವಶನ್ ರೆಡಿ ಮಾಡ್ಬೋದು ಸೊ ಅದಕ್ಕೋಸ್ಕರ ಒಂಜಿ ಬ್ರೇಕ್ ದೆತ್ತೋನ್ಗ ಸೊ ಉಮಿಲ್ ಬರೋದುಂಡು ಈ ಕಾರ್ಯಕ್ರಮ ಜೆಲ್ಲಿಯ ಬ್ರೇಕ್ ಉಂಡು ಬ್ರೇಕ್ ಇರೋದು ಬೊಕ್ಕ ಇಂಗ್ಲ ಡಿಸ್ಕಷನ್ ದುಂಪು ಬ್ರೇಕ್ ಹಿಡಿದು ಬೊಕ್ಕ ಉಮಿಲ್ ಬರೋದು ಒಂದು ವಿಶೇಷ ಕಾರ್ಯಕ್ರಮ ಮಾತಾಡಲ್ಲ ಎತ್ಕೊಂಡ್ಲೆ ಅಂಡ್ ನಮ್ಮೊಟ್ಟಿಗೆ ಚಿತ್ರತಂಡ ಉಮಿಲ್ದ ಸೊ ಪ್ರೊಡ್ಯೂಸರ್ ಹೀರೋಯಿನ್ ಡೈರೆಕ್ಟರ್ ಅಂಡ್ ಒನ್ ಆಫ್ ದ ಫೇಮಸ್ ಆಕ್ಟರ್ ಸೀತಾರಾಮಣ್ಯ ಉಳ್ಳೇ ನಮ್ಮೊಟ್ಟಿಗೂ ಸೊ ನಮ್ಮ ಮ್ಯೂಸಿಕ್ ದ ಬಗ್ಗೆ ಪಾತಿರ್ತ ಸೊ ಫಸ್ಟ್ ಮ್ಯೂಸಿಕ್ ದ ಬಗ್ಗೆ ಪಾತಿರೋದು ಬೊಕ್ಕ ಆರ್ಟಿಸ್ಟ್ ನಕ್ಲ ಬಗ್ಗೆ ಹೋಗಿ ಸೊ ಅದಕ್ಕೋಸ್ಕರ ಒಂದೊಂದು ಹೈಲೈಟ್ಸ್ ದಾದ ಬಂದು ಸೊ ಇತ್ತ ನಮಗ್ ಬಿರ ಗೊತ್ತಾಂಡು ಸೊ 4 ಸಾಂಗ್ ನನ್ನ 2 ಜನ ಸ್ಟಾರ್ಸ್ ಪಂತೇರು ಸೊ ಒನ್ ಇಸ್ ನಮ್ಮ ಹೀರೋ ಸರ್ ಪಂತೇರು ಓಕೆ ಸೊ ಉಮೇಶ್ ಅಣ್ಣೆ ಪಂತೇರು ಸೊ ಉಮೇಶ್ ಅಣ್ಣ ನಮ್ಮ ಯೂಶುವಲಿ ಒಂಜಿ ನಕ್ಕೆ ಸೊರಟ ಪಂತೆ ಬಸ್ಕೊಂಡು ನಮಕ್ ಏನೊಂದಿತ್ತ ಹೆಂಗ್ ಗೊತ್ತಿದೆ ಬೊಕ್ಕ ನೆಕ್ಸ್ಟ್ ನಲಿದಿನ ಬಾಜನ ಪಲ್ಪದರ ಅಂತ ಬಂದು ಹೆಂಗ್ ಗೊತ್ತಿದೆ ಎಂಚಾಂಡಿ ಸರ್ ಅಣ್ಣ ಉಮೇಶ್ ಅಣ್ಣ ದಾದ ಪಂಟೇರು ಫಸ್ಟ್ ಅಣ್ಣ ಈರೊಂಜಿ ಪದ್ಯ ಬರೋಡು ಬಂದ ದಾದ ಅಂಡೇರ ಈ ಸುರುಕೆ ಏನೊಂದು ಹೀರೋ ಗೆಟಪ್ ಬಾರ್ದು ಇಂದು ಮಲ್ದ ಅಣ್ಣ ಮೇಲು ಎಂಚಿನ ñಕ್ಕೆ ಏನಿಲ್ಲ ಅಲ್ಲಿ ಬೊಟ್ಟದು ಸರಿ ಮಾಡ್ತದೆ ಕಲಾಯಿ ಮಾಡ್ದು ಗೊರ್ಪೇರು ಅದೇ ಕೊಡ್ದು ಪ್ರಾಕ್ಟೀಸ್ ಮಾಡ್ತೇರಿ ಇದು ಪಕ್ಕ ಇಂಚನೆ ಬೋರ್ಡ್ ಪಂಡ ಹೋಗೇ ಒಂಜಿ ಕಲಾವಿದೆ ನಮಕ್ ಎಂಚ ಬೋರ್ಡ್ ಪಂಡ ರೆಸಿಮನ್ ಪಂಚ ಶಕ್ತಿ ಎಂಕ್ಲೆ ಇಂಚ ಬೊರ್ಚಿ ಇಂಚ ಬೋರ್ಡ್ ಪಂಡ ಆರ್ ಅವೇ ನೆಟ್ ಪಂಡೇರು ಬಟ್ ಅರೆಗ್ ಡ್ರಾಮಾ ಇತ್ತಿನ ಅವ್ರು ಕಲ್ಕದು ವಾಯ್ಸ್ ಪೂರ ಕರೆಕ್ಟ್ ತಿಗೊಂದಿತ್ತು ಅಂಚೆ ಸುಮಾರು ಡಿಲೇ ಆದ ಲಾಸ್ಟ್ ಪುನೀತ್ ಸಾರ್ದ ದುಂಬಾರ್ನ ರೆಕಾರ್ಡಿಂಗ್ ಐದು ಪಕ್ಕ ಬಟ್ ಡ್ರಾಮಾ ಪೂರ ಪಂದರಕ್ಕೆ ಅಭ್ಯಾಸ ಇತ್ತಿನ ಆ ತರಗ್ ಕಷ್ಟ ಒಂಜುಂಡು ಟಚ್ ನಮ್ಮನೆಗೆ ಒಂಚೂರು ಫಿಲ್ಟರ್ ಮಾಡ್ತಾರೆ ಕಾಲ್ ಉಂಡು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಸರ್ ಇನ್ನ ಬುಧಾರೆ ಎಲ್ಲ ಬುಧಾರ ವಸಂತ ಮ್ಯಾಂಗ್ಳೂರು ವಂಡರ್ಫುಲ್ ಸರ್ ನಮ್ಮೊಟ್ಟಿಗೆ ಉಮಿಲ್ ಚಿತ್ರತಂಡ ಉಂಡು ಸೊ ಪ್ರೀ ಪ್ರೊಡಕ್ಷನ್ ವರ್ಕ್ ಆವೊಂದುಂಡು ಉಮಿಲ್ ಚಿತ್ರತಂಡ ನಾನು ನೆಕ್ಸ್ಟ್ ಮಂತ್ ಇಂಜಿನ ಐತ ನೆಕ್ಸ್ಟ್ ಮಂತ್ ರಿಲೀಸ್ ಆಕಲ್ ಪ್ಲಾನ್ ಪಾಡೋನುಲ್ಲೇರು ಸೊ ಅಂಚಾದ ಜನಕಲ್ಡ ಒಂಜಿ ಉಮಿಲ್ದ ಬಗ್ಗೆ ಫನ್ ಕಾನ್ ಬಂದು ನಿಕ್ಲೆದು ರುಲ್ಲೇರು ಸರ್ ಪಾತೆರೊಲಿ ಉಮಿಲ್ ಪಿಕ್ಚರ್ ಏಪ ರಿಲೀಸ್ ಆಪನೈತೆ ನಿರ್ದೇಶಕರು ಪಾತೆರೊಡು ಉಮಿಲ್ ಮೋಸ್ಟ್ಲಿ ಸೆಪ್ಟೆಂಬರ್ 100% ಸೆಪ್ಟೆಂಬರ್ ಮಲ್ಪಗ ಬಂದು ಮಸ್ತ್ ಬೇಲೆ ಮಂತೊಂದುಲ್ಲ ರಾತ್ರಿ ಬಗ್ಗೆ ಬೇಲೆ ಮಂತೊಂದುಲ್ಲ ಸೆಪ್ಟೆಂಬರ್ ಆಲ್ಮೋಸ್ಟ್ ತುಳುನಾಡಿಗೆ ಉಮಿಲಿನ ಪತ್ತಂಬರ್ಪ ಸರ್ ಈರ್ ಕುಡ್ಲಾಡ್ ಒಲ್ಪ ಎನ್ನ ಮ್ಯಾಂಗ್ಳೂರು ಅಶೋಕ್ ನಗರ ಓ ವಂಡರ್ಫುಲ್ ಸರ್ ನಿಖಿಲ್ ಅಲ್ಪ ಎಂಚ ಉಮಿಲ್ ಕಮ್ಮಿ ಉಂಡ ಅಥವಾ ಒಂಚೂರು ಕಡಪುರಡ ಒಂಜಿ 1/4 kg ಉಮಿಲ್ ಮೀನು ಇತ್ತೆ ಉಮಿಲ್ ಕಮ್ಮಿ ಉಂಡತೆ ಇತ್ತೆ ಬರ್ಸಗೊಂತ ಉಮಿಲ್ ಕಮ್ಮಿ ಅತೆ
ಕಮ್ಮಿ ಬಂಡ ಅವು ತೆತ್ತಿದೀಯರೆ ಹೋತನು ಪೂರ ಒಂತ ಬಿಸಿ ಉಂಟು ಸರ್ ಉಮಿಲ್ ಇತ್ತೆ ಅದೇ ಅಂಚ ಸರ್ ಖಂಡಿತವಾಗ್ಲ ಈ ಪಿಕ್ಚರ್ ಬತ್ತನಂದ ಇರ್ ತೂದ್ ಸಪೋರ್ಟ್ ಮಲ್ಪೋಡು ಖಂಡಿತವಾಗ್ಲ ಇರ್ ಸಪೋರ್ಟ್ ಮಲ್ಪೋರ್ ಅಂತ ಗೊತ್ತುಂಟು ಈಗ ಬಂದಾಗ ಪೂರ್ವ ಸಿದ್ಧತೆ ಉಮಿಲ್ ಆವೊಂದುಂಡು ಸೊ ಅಪಗನೆ ಪೋಸ್ಟರ್ ಪೂರ ತೂನಗನೆ ಬಾರಿ ಸೋಕು ತೋಜಿಂದಿ ಅಂದೆ ಥ್ಯಾಂಕ್ ಯು ಸರ್ ಪಿಕ್ಚರ್ ಲ ಒಯ್ಕಿಲ ಒಂಜಿ ಕಮ್ಮಿ ಮಲ್ಪ ಅಂದ ಕರ್ನಾಟಕ ಸ್ಟೇಟ್ ಎಡ್ಡ ಪ್ರೊಡ್ಯೂಸ್ ಮಲ್ತದ್ದು ಬಾರಿ ಶೋಕು ಬೈದುಂಡು ನೀಟ್ ಆಗಿ ಕಲರ್ಫುಲ್ ಉಂಡು ಮೂವಿ ಫುಲ್ ಎಕ್ಸಾಕ್ಟ್ಲಿ ಅವಡ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫೋನ್ ಮಲ್ತಿನೇಕ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಸೊ ಬೇರೆ ಮತ್ತೆ ಪೋಸ್ಟರ್ಸ್ ಮತ್ತೆ ಲೈಕ್ ಆತಂತ ಲೈಕ್ಗೋಸ್ಕರ ಒಂದು ನಿರೀಕ್ಷೆ ಯಾನಿನ್ ಇದಾಲ ಹೆಚ್ಚ ಎಕ್ಸ್ಪೆಕ್ಟ್ ಮಲ್ಪುಜಿ ಕಾಲ್ ದಾಯಗನ್ ಪನ್ನಾಗ ಸೊ ಜನಕ್ಲೆಗ್ ಉಮಿಲ್ದ ಬಗ್ಗೆ ಆತ ಗೊತ್ತುಜಿ ಸೊ ಹೊರ ಫೋನ್ ಮಲ್ತ ದಾದಪ್ಪ ಪಾತೆರ್ ಒಂಜಿ ಟೆನ್ಷನ್ ಲಾಭ ತೋದ ಪಾತೆರ್ ನಿಂಜೆ ಗೊತ್ತಾಪುಜಿ ಮನ್ನ ಅಣ್ಣ ಬೇರೊಂಜಿ ದಾದನೊಂಜಿ ಕಾಲ್ ಒಂಜಿ ಪೋಸ್ಟರ್ ಬತ್ತದ ಫೋನ್ ಮಲ್ತಿನ ಇಚ್ವಾತ್ಲ ಗ್ರೇಟ್ ಎಕ್ಸಾಕ್ಟ್ಲಿ ಬೇರೊಂಜಿ ಕಾಲ್ ಉಂಟು ಲೆಟ್ಸ್ ಸಿ ಹಲೋ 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 ನಮಸ್ತೆ ನಮಸ್ತೆ ಸರ್. ಮೇಡಮ್ ನಿಮ್ಮ ಹೆಸರು ಹೇಳಿ. ನನ್ನ ಹೆಸರು ಪವಿತ್ರ ಅಂತ, ನಾವು ಸುರತ್ಕಲ್ಲಿಂದ ಕಾಲ್ ಮಾಡ್ತಿದ್ದೇವೆ. ಓಕೆ ಪವಿತ್ರ, ನಮಕ್ ಇನಿ ಉಮಿಲ್ ಚಿತ್ರ ತಂಡ ಉಳ್ಳೇರು ನಮ್ಮೊಟ್ಟಿಗೆ. ಸೊ ಡೈರೆಕ್ಟರ್ ಉಳ್ಳೇರು, ಸೊ ಅಂಚನೆ ಪ್ರೊಡ್ಯೂಸರ್ ಉಳ್ಳೇರು, ಹೀರೋಯಿನ್ ಉಳ್ಳೇರು, ಸೀತಾರಾಮಣ್ಣ ಉಳ್ಳೇರು. ಏನ ಪಾತಿರುವಾರು ಉಮಿಲ್ದ ಬಗ್ಗೆ ದಾಲ ಇನ್ಫಾರ್ಮೇಶನ್ ಬೋರ್ಡ್ ಇತ್ತು, ನತ್ತ ಡೌಟ್ಸ್ ಇತ್ತು, ನತ್ತ ದಾದ ಸ್ಪೆಷಲ್ ಅಂತ ಬಂದಕ್ಕೆ ಏನಿಲ್ಲ ನಿಕ್ಲೆ ಓಪನ್ ಡಿಸ್ಕಷನ್ ಅಂಚ. ಹಲೋ ಹಲೋ, ಎಂಕ್ ಪೂಜಾ ಶೆಟ್ಟಿದ ಪಾತ್ರ ಸರ್. ಖಂಡಿತ. ಹಲೋ ಹಲೋ, ಎಂಜೊಲ್ಲಾರು? ನಾ ಸೌಖ್ಯ, ನಿಖಲ್ ಎಂಚೊಲ್ಲಾರು? ಎಂಕಲ್ ಮಾತ ಸೌಖ್ಯ. ತೂ ಒಂದುಲ್ಲಾರ ಪ್ರೋಗ್ರಾಮ್? ಪ್ರೋಗ್ರಾಮ್ ತೋಲ್ಲ. ಓಕೆ. ಉಮಿಲುಂಡೆ ಅಲ್ಪ? ಉಮಿಲುಂಡು ಮಸ್ತ್ ಉಂಡು. ಮಸ್ತ್ ಉಂಟಾ? ನನ್ನಲ್ಲ ಮಸ್ತ್ ಬರ್ಪುಡು ಉಮಿಲ್ ಎಲ್ಲಂಜಿ ಬೇಗ ಉಮಿಲನ್ ತೂನಾ ತೂನಾ ಪಿಕ್ಚರ್ ದೆ ನೋಡು. ಮತ್ತೆ ಪೊರ್ತುಗಂತ ಬರ್ತನೆ ಬಾಕಿಲ್ ಮಾಡ್ಲಿ ಅಂತ ಪುಗೆ ಮಾಡ್ಲಿ. ಓಕೆ ಅಮ್ಮ, ನೆಕ್ಸ್ಟ್ ಉಮಿಲ್ ಬರ್ತನ ಖಂಡಿತವಾದ ಥಿಯೇಟರ್ ಹೋದಾಕ್ಲಿಗೆ ಸಪೋರ್ಟ್ ಮಾಡ್ಬೋದು ಪಿಕ್ಚರ್ ತೂದು. ಓಕೆ ಓಕೆ, ಫಿಲ್ಮ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. ಓಕೆ, ಸೊ ಆರ್ಲ ಫೋನ್ ಮಾಡ್ತಂದ್ಲೇರು. ಸೊ ನಮಗ್ ಟೆಕ್ನಿಕಲ್ ಟೀಮ್ ಪರೊಂದುಲ್ಲೇರು, ನಮ್ಮ V4 ದ ಕಾಲ್ಸ್ ಬರೋದುಂಡು. ಬಟ್ ಲೆಟ್ಸ್ ಟಾಕ್. ಯಾ, ಅರ್ಜುನ್ ಕಾಪಿಕಾಡ್ ಸರ್ ಅರ್ನ ಬ್ಯಾನರ್ ಗುರ್ದು ಸುರುತ್ತ ಸರ್ ನಮ್ಮ ಮುಮಿಲಿಗೆ ಸಪೋರ್ಟ್ ಮಾಡ್ತಾರೆ. ಓಕೆ, ನಮ್ಮೊಟ್ಟಿಗೆ ಮಾಧವಣ್ಣ ಉಳ್ಳೇರು. ಹಲೋ ಸರ್, ನಮಸ್ತೆ. ನಮಸ್ಕಾರ. ಮಾಧವ್ ನಮಸ್ತೆ. ಮಾಧವ್ ಅತೆ ಫುಲ್ ಪುದರ್ ಎಸ್. ಓಕೆ, ವಂಡರ್ಫುಲ್ ಸರ್. ಉಮಿಲ್ ಚಿತ್ರ ತಂಡ ಉಂಡು ಸರ್. ಪಾತ್ರರುಳಿ ಸರ್, ನಿರ್ದೇಶಕರಡ, ಪ್ರೊಡ್ಯೂಸರ್, ಹೀರೋಯಿನ್ ಅಂಚನೆ ಸೀತಾರಾಮಣ್ಣ. ನಮಸ್ತೆ. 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 ಪುದರ ಬಾರಿ ಎಡ್ಡಂಡು ಬಾರಿ ನಿರೀಕ್ಷೆ ಇದ್ದಂಕು ಈ ಪಿಕ್ಚರ್ ಬಗ್ಗೆ. ಖಂಡಿತವಾದ ನಿಖಿಲ್ನ ನಿರೀಕ್ಷೆ ಉಸಿಯ ಪೂಜಾ ಕ್ಯಾನ್ ಧೈರ್ಯ ಗೊರ್ಪ ಡೈರೆಕ್ಟರ್ ಆಟ ಬೊಕ್ಕ ಯಕ್ಷಗಾನ ರಂಗೋಡು ಸಂಚಲನ ಮೂಡಿಸದ ಹಾಸ್ಯ ಮೇರೆನಂಚಿನ ಸೀತಾರಾಮ್ ಕುಮಾರ್ ಕಟೀಲ್ ಉಳ್ಳಾರು. ಅರೆಗೊಂದು ಪಾತ್ರ ಕೊಡ್ತಾರೆ, ಅರೆಗ್ ಲೆಡ್ಡ ಪಾತ್ರ ಕೊಡ್ತಾರೆ ಅನ್ಬ ನಿರೀಕ್ಷೆ ಅಭಿಮಾನಿ ಯಾನ್ ಬಾರಿ ಆಮೇಲೆ ಅಭಿಮಾನಿಯರ್ನ ಸೀತಾರಾಮ್ ಕುಮಾರ್ ಎಲ್ಲ ಪಾತ್ರರು ಖಂಡಿತ ಪಾತಿರ್ಲಿ. ನಮಸ್ಕಾರ ಸೀತಾರಾಮಣ್ಣ. ನಮಸ್ತೆ. ಎಂಚಲಾರ್ ಬನ್ಲೆ. ನಮಸ್ಕಾರ ಸೀತಾರಾಮಣ್ಣ. ಒಂದು ಎಂಚಂದು ಇರ್ನ ಪಾತ್ರ ಎಂಚಂದು ಬಾರಿ ನಿರೀಕ್ಷೆ ಇಡಲ್ಲ. ಸೆಪ್ಟೆಂಬರ್ ಏಪ ಬರ್ತದಿಂದ ಹಾಕೊಂಡು ಅಂದೆ ನಿಕಲ್ಲ ನಿರೀಕ್ಷೆ ಅವು ಸತ್ಯ ಆವಡು ಬೊಕ್ಕ ಭೋಜನೆಲ್ಲ ಎಲ್ಲ ಒಟ್ಟಿಗೆ ಒಪ್ಪುನು ಅಂಚ 2 ಜನ ತುಯಾರ ಏಕಕಾಲ ನಿಕಲ ಕೊಂಚ ಅವಕಾಶ ಒಪ್ಪುಡು. ನಿಕಲ ಸಂಪೂರ್ಣ ಆಶೀರ್ವಾದ ಒಪ್ಪಾಡು. ಬೊಕ್ಕ ಈರ್ನ ದೋಸ್ತಿನಕಲಿ ಪೂರ ಬನ್ಲೆ. ಈರ್ನ ಅಭಿಮಾನಿ ಈರ್ನ ಅಭಿಮಾನಿಲಿ ಎಷ್ಟು ಜನ ಉಳ್ಳೇರು ಆಗ್ಲಿ ಪೂರ ಬನ್ಲೆ ಪಿಕ್ಚರ್ದ ಬಗ್ಗೆ ಉಳ್ಳೇರು ಮಾಡಿದ್ದು ಅವೇ. ಥ್ಯಾಂಕ್ ಯು ಅಣ್ಣ, ಧನ್ಯವಾದಗಳು. ಸೋಮೇಲ್ ಥ್ಯಾಂಕ್ ಯು ಅನುಗ್ರಹ ಮಾಡ್ಕೊಂಡು ಅಂತ. ಓಕೆ ಸರ್, ಸೊ ಅರ್ಜುನ್ ಕಾಪಿಕಾಡ್ ಸರ್ ಫಸ್ಟ್ ಟೈಮ್ ಬಾಸ್ ಇತ್ತ 4 ಜನ ತಕ್ಕಲೆ ನಮ್ಮ ಹೀರೋಸ್ ಆಕ್ಚುಲಿ ಅರವಿಂದ್ ಮೋಲಾರ್ಲ ಹೀರೋನೇ ಇತ್ತೆ. ಸೊ 4 ಹೀರೋಸ್ ನಗಡ ಹೀರೋ ಮಧ್ಯೆ ಪನ್ಪದಾರ್ ಎಡ್ಡೆ ಒಂಜಿ ಸ್ಟ್ರಾಟಜಿ ಅಂತ ಪನ್ಪ ದಾಯಪಂಡ ನಮ್ಮ ಆಡಿಯೋ ಮಾರ್ಕೆಟ್ ಡೌನ್ ಉಂಡು ತಂಚ ನಮ್ಮ ಮಕ್ಕಳನ್ನೇ ಪದ್ಯ ಬಂದ್ಪಂಡ ದಾಯಪಂಡ ನಮ್ಮ ಮಕ್ಕಳಿಗೆ ನಮ್ಮ ಪಿಕ್ಚರ್ ದ ಮಿತ್ ಮೋಕೆ ಎಪ್ಪುನು ಪ್ರೀತಿ ದಿದ್ದು ಬಂದ್ಪೇರು. ಅರ್ಜುನ್ ಕಾಪಿಕಾಡ್ ಆದಪ್ಪು, ಉಮೇಶ್ ಅನ್ನ ಆದಪ್ಪು, ಅರವಿಂದನ್ನ ಮಾತೆಲ್ಲ ಪ್ರೀತಿ ದಿದ್ದು ಬಂತೆ ಕೇರ್ಲಿಂಕ್ ಹಾಕಿ ದಿತ್ತು ಇತ್ತೆ ಚಂಡಿಕೋಡ ಬೇಲೆ ಮಲ್ದ ಬಂದ್ಪೇರು ಒಂಜಿ ನೆನಪು ಎನ್ನ ವಿಷಯ ಅರ್ಜುನ್ ಕಾಪಿಕಾಡ್ ಬರ್ತದೆ ಪದ್ಯ ಬಂದಿದೆ. ಉಮೇಶ್ ಅನ್ನೇ ನಮ್ಮ ಹೀರೋ. ಬಟ್ ಎಂಜಿನ ಬಂಡ ನಮ್ಮ ಮಾರ್ಕೆಟ್
ನಮಕ್ ಇಜ್ಜಿ ಆಡಿಯೋ ಮಾರ್ಕೆಟ್ ಅಂಚ ನಮ್ಮ ಮಕ್ಕಳನ್ನೇ ಪದ್ಯ ಪನ್ಪಂಡ್ ಜನಕ್ಲು ಎಂಚ ಪಂದು ಉಪ್ಪೇರು ಮಕ್ಕಳು ಕೊಂಚ ಇಂಟ್ರೆಸ್ಟೆಡ್ ಕೇನು ಇರುತ್ತೆ ಎಕ್ಸಾಕ್ಟ್ಲಿ ಅದಕ್ಕೋಸ್ಕರ ಅಕ್ಕಳನ್ನೇ ಪನ್ಪ ಇದು ಹೆಂಗ್ ಬೋಡಿಗೆ ಉಂಟಲ್ಲ ನೆಕ್ಸ್ಟ್ ಪಿಕ್ಚರ್ ಎರಡೆಲ್ಲ ರಾಗಜ್ಞಾನ ಜಂಚಲ್ ಬೋಡಿಗೆ ಓಕೆ ಸರ್ ಒಂದು ಕಾಲ್ ಬರೋದುಂಟು. ಮೇಡಮ್ ನಮಸ್ತೆ. ನಮಸ್ತೆ. ಹೇಗಿದ್ದೀರಿ ಮೇಡಮ್? ಸೌಖ್ಯ. ಓಕೆ, ಸೊ ಜೂಲಿಯಾನ ಮೇಡಮ್ ಫೋನ್ ಮಲ್ದೇರಿ. ಸೊ ಮೇಡಮ್ ಉಮೀಲ್ ಉಂಟಾ? ನಿಕ್ಲ ಈ ಉಮೇದ್ ತೂಣಾಗ ಉಮೀಲ್ ಊರಾ ಬರು ಏತ್ ನಿಕ್ಲು ಕಷ್ಟಡಿ ಪೋರ ಅವು ನಿಕ್ಲೆಗ್ ಮಾತ್ರ ಗೊತ್ತು. ಉಮೀಲ್ ಬರಂದುಂಡು ಪಾಪ ಎಂತ ನಿಕ್ಲು ಅವನೇ ಒಂದ್ ಪೋರ್ ಬಂಡೆ ನಿಕ್ಲೆಗೆ ಗೊತ್ತು. ಉಮೀಲ್ ಪಾಪನ ಕಷ್ಟ ಉಂಡತೆ ಅಂದ್ ಉಮೀಲ್ ಪಾಪನ ರಂಜಿ ಸುವರ್ಣರ್ ಪಾಪನ ಉಮೀಲ್ ಬರಂದುಂಡು ಅಕ್ಳು ಮಲ್ಪನ ಅಕ್ಳು ಪಾಪ ಅಕ್ಲ ಒಂಜಿ ಜೀವಮಾನುಡು ಅಕ್ಲು ಏತು ಎದುರು ಪೋಡು ಬಂದ ಅಕ್ಲು ಇನ್ನೊಂದು ಬೇರೆ ಕಷ್ಟಪಟ್ಟನ ಮಾತ್ರ ಇಷ್ಟ ಅವು ಜನ ಇಷ್ಟ ಆರ್ಲ ಎಲ್ಲ ಕಡೆ ಪಾಪ ಪಾಪ ಅಂದು ಆರಿಗೆ ದೇವ್ರ ಎಡ್ಡೆ ಮಲ್ಪಡೆ ಆಶೀರ್ವಾದ ಮಾತಾಡಿಲ್ಲ ಒಪ್ಪಡ ಅವ್ರ ನೋಡಿ ಖಂಡಿತ ಎಂಕ್ಲ ಆಶೀರ್ವಾದ ಉನ್ನಿಕ್ಲೆ ಉಂಡೆ ಎಂಕ್ಲ ರುಚೇಶ್ ಇಂಚೆನೆ ಮಲ್ಪೊಂದಿತ್ತೆ ರುಚೇಶ್ ಇವರಿಗೆಲ್ಲ ಕಾಯಿ ಜನ ಭಾರಿ ಕಷ್ಟದಿದೆ ಅವೆಲ್ಲ ನಿಕ್ಲ ಇಂಚೆನೆ ಕಷ್ಟದಿ ಪೋರತ್ತ ನಿಕ್ಲೆಗ್ಲ ದೇವ್ರ ಎಡ್ಡೆ ಮಲ್ಪಡೆ. ಥ್ಯಾಂಕ್ ಯು. ಎಸ್, ಸೊ ನಮ್ಮ ನಾಲ್ದು ಸ್ಟಾರ್ಸ್ ನಕಲಲ್ಲಿ ಒಂಜಿ ಪದ್ಯ ಪನ್ಪಾಯ ನನೊಂಜಿ ಪದ್ಯ ಇತ್ತು ಸೀತಾರಾಮನ್ ಒಂಜಿ ಅದೇ ಆಕ್ಚುಲಿ ಇರೆಗ್ ಈ ಭಾಗವತಿಗೆ ಎದ ಒಂಚೂರು ಬರ್ಪುಡತೆ ಎಂಕ ರಾಗಜ್ಞಾನ ಸಾಹಿತ್ಯ ಕೊಡ್ತಾನೆ ಎತ್ತಲ ಮಾಡ್ತೇನೆ ಅಂಚಲ್ ಒಂಚೂರು ಪೋಡಿ ಇತ್ತೆ ನಿಜವಾಗ್ಲೂ ಯಾನು ಅಂತ ಪದ ಬಂದ್ರೆ ಕಲ್ತುದುಂಡೈತೆ ಎಂಕ ಮಸ್ತ್ ಮಾರ್ಕೆಟ್ ಇತ್ತು ಎಡ್ಡಾಯ್ತು. ಸೊ ಸಂತೋಷ್ ನಮ್ಮೊಟ್ಟಿಗೆ ಪಾತೆರಡು ಒಂದು ಉಲ್ಲೇರು. ಅಣ್ಣ ನಮಸ್ತೆ. ಹಲೋ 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 ಸರ್. ಸರ್ ನಮಸ್ತೆ. ಸರ್ ನಮಸ್ತೆ. ಬಜಾರ್ ಇರ್ದು ಗೊತ್ತಾಂಡು ಸಂತೋಷ್ ಅಣ್ಣ ಕರೆಕ್ಟ್ ಆತೆ ಇರೇ ನಲ್ಲ ಡೌಟ್ ಉಂಡು ಎನ್ನ ಮಿತ್ತು ಇಜ್ಜಾತೆ ಡೌಟ್ ಇಜ್ಜಾತೆ ಸಂತೋಷ್ ಅಣ್ಣ ಕರೆಕ್ಟ್ ಎಕ್ಸಾಕ್ಟ್ಲಿ. ಓಕೆ, ಸೊ ಉಮೀಲ್ ಚಿತ್ರತಂಡದ ಪಾತೆರೋಲಿ ಪ್ರೊಡ್ಯೂಸರ್ ಉಲ್ಲೇರು ಡೈರೆಕ್ಟರ್ ಉಲ್ಲೇರು ಪಾತೆರ್ಲೆ. ಹಲೋ ಟಿವಿ ತೋಚಿ ಟಿವಿ ಒಂಚೂರು ಲೇಟ್ ಬರ್ಪ ಇಂಗುಲು ಅಂದ್ ಪಲ್ಲೆ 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 ಸರ್. ಓಕೆ, ಹಲೋ ಹಲೋ ಸರ್. ಎಂದುಕೊಂಡ ನಮ್ಮ ಉಮೀಲ್ ಫಿಲ್ಮ್ ಎಂಚ ನಮ್ಮ ಈಗ ಫಿಲ್ಮ್ ಎಂಚ ಉಂಡ ಇದು ದಾಯಪಂಡ ಒಂದು ಕಾಮಿಡಿ ಸಬ್ಜೆಕ್ಟ್ ಇರಗೆ ಎಂಕ್ ಉಮೀಲ್ ಹೆಚ್ಚು ಪಂದಾಗ ಎಂಕ್ ಈಗನ ಲಕ್ಕ ಉಪ್ಪುಂದೆ ಪನೋಡತ್ತ ಬೇತೆ ಓಲ ಅಂಚಿನ ಪಿಕ್ಚರ್ ಇಜ್ಜಿ ಕಂಪ್ಯಾರಿಸನ್ ಮಲ್ಪರೆ. ಬಟ್ ಈಗಾಗಲೇ ನಮ್ಮ ಉಮೀಲಿಗೆಲ್ಲ ಮಸ್ತ್ ವ್ಯತ್ಯಾಸ ಉಂಟು. ದಾಯಪಂಡ ನಮ್ಮ ಉಮೀಲ್ ಪನ್ಪಿನ ನಮ್ಮ ತುಳುನಾಡದವು ತುಳುನಾಡು ನಡಪುರಂಚಿನ ಕಾಮಿಡಿ ಸೀಕ್ವೆನ್ಸ್ ಬರ್ಪುಂಡು ಬಕ್ಕ ತುಳುನಾಡದ ಉಮೀಲ್ ಎಂಚೊಪ್ಪುಂಡು ಅವಕ್ಕೆ ಏತ್ ಕಾರು ಅದೇ ಸರ್. ತುಳು ಫಿಲ್ಮ್ ಕಾಮಿಡಿ ಮಾಮೂಲು ಅಂಚ ಥ್ರಿಲ್ ಫಿಲ್ಮ್ ಉಂಡ ಸರ್. ಖಂಡಿತವಾದ್ರು ನೆಟ್ ಕಾಮಿಡಿಲ್ ಉಂಡು, ಕಾಮಿಡಿದೊಟ್ಟಿಗೆ ಥ್ರಿಲ್ ಉಂಡು, ಲವ್ ಸೆಂಟಿಮೆಂಟ್ ಉಂಡು, ಅಪ್ಪ ಮಗನ ಫೀಲಿಂಗ್ಸ್ ಉಂಡು, ಪ್ರತಿ ಒಂಜೆಲ್ಲ ಮಿಕ್ಸ್ಡ್ ಆದ್ ಕಮರ್ಷಿಯಲ್ ಆದ್ ಮಲ್ತಿನ ಸಿನಿಮಾ ಸರ್. ಹಲೋ ಸಂತೋಷ್ ಅಣ್ಣ ಖಂಡಿತವಾದ್ಲ ಈರು ಥಿಯೇಟರ್ ಬರ್ತದ ಈರು ತೂನಾಗ ಖಂಡಿತವಾದ್ಲ ಜನಕ್ಲೆ ದಾದ ಬೋರ್ಡ್ ಅವೇನೇ ಮಾತ ನಮ್ಮ ಪ್ಲಾನ್ ಮಾಡ್ತದ ಉಮಿಲ್ ಚಿತ್ರದ ಮೂಲಕ ಮಾತಾಡಲ್ಲ ಎಂಟರ್ಟೈನ್ ಮಲ್ಪೇರೆ ಬಿದಾರ್ದೆ ಉಮಿಲ್ ಚಿತ್ರ ತಂಡ. ಥ್ಯಾಂಕ್ ಯು ಸಂತೋಷ್ ಅಣ್ಣ ಇರ್ನ ಸಪೋರ್ಟ್ ಹೆಚ್ಚೆ ನೆಪ್ಪಾಡ್ ಸರ್. ಥ್ಯಾಂಕ್ ಯು. ಎಸ್, ಸೊ ಒಂಚೂರು ಹೀರೋಯಿನ್ ಪಾತ್ರ ಅಂದೆ ಹೀರೋಯಿನ್. ಸೊ ಇತ ಬೇತೆ ಏರೇರ್ ಮಾತ ಆಕ್ಟರ್ಸ್ ಇದ್ದಾರೆ. ಸೊ ನಮ್ಮ ತುಳುನಾಡದ ಮಾತ ದಿಗ್ಗಜರ್ ಹಾಸ್ಯ ದಿಗ್ಗಜರ್ ನಕಲು ಉಲ್ಲೇರೆ ತುಳುನಾಡದ ಮಾತಾಡ್ಲೇರು ದಾಯಪಂಡ ಶೇಖರಣ್ಣ ಮಾತೆರನೇ ಬಿಡ್ಪೂಜೇರು. ಶೇಖರಣ್ಣ ನಮಸ್ತೆ. ನಮಸ್ತೆ. ಎಂಚಲ್ಲ ಶೇಖರಣ್ಣ? ಶೇಖರಣ್ಣ ಹಲೋ ನಮಸ್ಕಾರ. ಪೂಜನ ನಮಸ್ಕಾರ. ನಮಸ್ತೆ ನಮಸ್ತೆ ನಮಸ್ಕಾರ. ಎಂಚಲ್ಲ ಪೂಜನ ನಮಸ್ತೆ ಎಂಚಲ್ಲ ನಿಖಲ ಉಮೀಲ್ ಪಿಕ್ಚರ್ ತಂಡಗೂ ಹುಷಾರಲ್ಲ. ಥ್ಯಾಂಕ್ ಯು. ಟಿವಿ ತೂದು ಉಮೀಲ್ ಕಂಡಪಟ್ಟೆ ಪುಗೆ ಮಾಡ್ಲಿ ಪುಗೆ ಡ್ರಾಮಾ ಆರ್ಟಿಸ್ಟ್. ಓಕೆ ಓಕೆ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಪುಗೆ ಮಾಡ್ನಲ್ಲಿ ಪ್ರಯೋಜನ ಇದೆ. ಪುಗೆ ಹಾಕಿದ್ ಬರ್ಬೋದು ಒಂಚೂರು ತಾರದೇನೆ ಮೇಯ್ಕೆ ಪೂಜೆ ಜಾರ್ದು ಹೋಗ್ಬಿಡವು.
ತಾರದನ್ನೇ ಮಾತ್ರ ಅವೇ ಓ ಚಿತ್ರವೇರ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಅಣ್ಣ ನಮಸ್ತೆ. ದೇವರ ಅನುಗ್ರಹ ಮಲ್ಪಡ್ ಪನ್ಲೆ ನಮಸ್ಕಾರ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದು ಓಕೆ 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 ಥ್ಯಾಂಕ್ ಯು ಸರ್. ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದು ಪ್ಲೇ ಕಾರ್ಯಕ್ರಮ ಅಂಚೆನೆ ನಮ್ಮ ಉಮೇಲ್ ಫಿಲ್ಮ್. ಸೊ ಬಹುಶಃ ನಮ್ಮ ಸೀತಾರಾಮಣ್ಯ ಒಂಜೊಂಜಿ ಜನಕ್ಲೆಗ್ ಸೊಲ್ಯೂಷನ್ ಕೊರ್ಪಿನ ತೂನಾಗ ಅವು ಏನ್ ಫಸ್ಟ್ ಕಾರ್ಯಕ್ರಮ ಓಪನ್ ಆದ ಮಂಗಳೂರು ಮಹಾನಗರ ಪಾಲಿಕೆಯಿಂದ ಸೊಳ್ಳೆಯ ಬಗ್ಗೆ ಎಚ್ಚರಿಕೆ ಕಾರ್ಯಕ್ರಮ ಲಕನೆ ತೋಜು ಇಂಕ್ ಉಮೇಲ್ ಚುಚ್ಚಿನ ದಾದ ಒಂಜೊಂಜಿ ಐಡಿಯಾ ಕೊರೋನು ಪೇರ ಬ್ರಾಟ್ ಯು ಬೈ ಉಮೇಲ್ ಚಿತ್ರ ತಂಡ. ಓಕೆ ಸೊ ಅಂಚೆನೆ ಪೂಜಾ ನಮ್ಮ ಪಾತೆರೊಂದಿತ್ತ ಅವೆಲ್ಲ ಆರ್ಟಿಸ್ಟ್ ನಕ್ಲ ಬಗ್ಗೆ ಪೂರ. ಸೊ ಏನ್ ಮಾತ ಉರ್ಲೆ ನಮ್ಮ ಅರವಿಂದ್ ಬೋಲಾರ್ ಸರ್ ಉರ್ಲೆ ಭೋಜರಾಜ್ ವಾಮಂಜರ್ ಅಂಕಲ್ ಎನ್ಮ ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತಿರೋ ಎನ್ಮ ಕ್ಯಾರೆಕ್ಟರ್ ಭೋಜನ್ ಎನ್ಮ ಕ್ಯಾರೆಕ್ಟರ್ ಮಾಡ್ತಿರೋ ಓಕೆ ಬೇತೆ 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 ಓಕೆ ಓಕೆ ಐಟ್ ಅವೇ ಆಲ್ಮೋಸ್ಟ್ ಮಾತಾ ಕ್ಯಾರೆಕ್ಟರ್ ಲ ತೂ ಒಲಿ ಐಟ್ಸ್ ಬಿಕಾಸ್ ಎನ್ಮ ಕ್ಯಾರೆಕ್ಟರ್ ಉಂಡು ಅಂಡ್ ಪೂರ ಬೇತೆ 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 ಒಯ್ಕ್ಲ ರಿಲೇಷನ್ ಇಜ್ಜೊಂಜೊಂಜಿ ಕ್ಯಾರೆಕ್ಟರ್ ಅಂಡ್ ನವೀನ್ ಡಿ ಪಾಟೀಲ್ ಸರ್ ಫಸ್ಟ್ ಟೈಮ್ ಒಂಜಿ ಮುಸ್ಲಿಂ ಕ್ಯಾರೆಕ್ಟರ್ ಮಾಡ್ತಿರ್ ಫಿಲ್ಮ್ ಗೆ ಸೊ ಒಂಜ ಅವೆನ್ ಬುಡ್ದು ಬೊಕ್ಕ ಚೇತನ್ ರೈ ಮಾಡಿ ಡಿಫರೆಂಟ್ ರೋಲ್ ಉಂಟು. ఒక విజయ్ వినీత్ అర్నొంజి ಗೆಸ್ಟ್ ಅಪಿಯರೆನ್ಸ್ ಸರ್ ಒಂದು ಕಾಲ್ ಉಂಟು. ಹಲೋ ಹಲೋ ನಮಸ್ಕಾರ. ಹಲೋ ಸರ್ ನಮಸ್ತೆ. ಇನ್ನ ಪುದರ್ದಾದ ಬಂಡರ್ ಸರ್ ಆಶೀಶ್ ರಾವ್. ಓಕೆ ಸರ್ ಪನ್ಲೆ ಉಮಿಲ್ ಫಿಲ್ಮ್ ದ ಟೀಮ್ ಉಂಡು, ಹೀರೋಯಿನ್ ಉಲ್ಲೇರು ಅಂಚನೆ ಡೈರೆಕ್ಟರ್ ಉಮಿಲ್ ಬರೋದು ಅಂದ್ ಉಮಿಲ್ ಬರೋದುಂಡು ಬೇಗೊಡೆ. ಸೊ ಥಿಯೇಟರ್ ಸೊ ಅಂಚ ಅದನ್ನೆತ್ತ ಪೂರ್ವ ಭಾವಿ ಸಭೆ ಅಂತ ಪನ್ಪೇರತ್ತೆ ಅಂಚ ನಮ್ಮ ಮಾತ ಒಟ್ಟಿಗೆ ಸೇರ್ದ. ಸೊ ನೆತ್ತ ವಿಶೇಷತೆ ಬಗ್ಗೆ ಜನಕ್ಲೆ ಪನಿಯರೆ ತೆರಿಪಾಯರೆ ಅಂಚ ಅಂಚ ಅದು ಇನ್ನೆಲ್ಲ ಒಂಜಿ ಸಪೋರ್ಟ್ ಬೋರ್ಡ್ ನಮಕ್ ತುಳು ಚಿತ್ರ ನಮ್ಮ ಫುಲ್ ಸಪೋರ್ಟ್ ಉಂಟು. ಓ ಅದೇ ಮಾಸ್ಟರ್ ಕೇಂಜ್ ನಮ್ಮ ಒಂದು ಕೋಲೂರು ಪಾರ್ಟಿ ಅಂತ ಒಂದು ಪ್ರೊಡ್ಯೂಸರ್ ನ ಪಾಲ್ದ ಹಲೋ ಪಲ್ಲೆ ಅಂಚನ ಪಾರ್ಟಿ ನನ್ನವರ ಒಂದೇ ತಾಗಿಸಿಟ್ಟು ನೂದಿನ ಪಿಕ್ಚರ್ ಬಲಿ ವರ್ಷ ಬರೋದೊಂದು ಎಂಕಲ್ ಒಂಜಿ ಆರೈಕೆ ಸಪೋರ್ಟ್ ಉಪ್ಪಾಡು ಒಂದೇ ತಾಗಿಸಿಟ್ಟು 100 ದಿನ ಬಲಿಪಾಡು ನೆರೆದು ಡಬಲ್ ಪಾರ್ಟಿ ಕೊರ್ಪೇರು ಕರ್ನನ್ನೇ ಅವೇ ಸಪೋರ್ಟ್ ಏಪಲ್ಲ ಉಂಟು. ಮಾತ ದೋಸ್ತರಿಗೆ ಫೋನ್ ಮಾಡ್ತು ಪಡ್ಲಿ ಪಿಕ್ಚರ್ ಅಡ್ಡಾಡು ಮಸ್ತ್ ಥ್ಯಾಂಕ್ಸ್ ಇರಾಗಿ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು, ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಆರ್ ಪಾರ್ಟಿಗೆ ಏನ್ರೆ ಫೋನ್ ಮಾಡಿ ಅಪ್ಪ ಕೊಂಚ ಅವಸ್ಥೆ ಕಾರ್ಯಕ್ರಮ. ಓಕೆ ಎಲ್ಲರೂ ದಾದ ಇಂಚಿನ ತೂಪುನ್ ಅಂಚ ಮತ್ತು ಪೂಡಾರು. ಸೊ ನನ್ನೊಂಜಿ ಕಾಲ್ ಉಂಟು ನಮಗೆ ಪಾತ್ರ. ಹಲೋ ಹಲೋ ಸರ್. ಸರ್ ನಮಸ್ತೆ. ನಮಸ್ತೆ ಸರ್ ಇನ್ನ ಪುದರ್ ಪನ್ಲೆ ಸರ್. ರಮೇಶ್ ಶೆಟ್ಟಿ ಹೋಟೆಲ್ ವೀನು ಇಂಟರ್ನ್ಯಾಷನಲ್. ಓಹ್ ಸೊ ಯಾರ್ಲ ಉಲ್ಲೆ ಅಂಚ ಅದು ನಮ್ಮ ಪ್ರೊಡ್ಯೂಸರ್ ಉಲ್ಲೇರು ಡೈರೆಕ್ಟರ್ ಉಲ್ಲೇರು. ನಮಸ್ತೆ. ನಮಸ್ತೆ ಮೇಡಮ್. ಎಂಚಲ್ಲಾರು ಸೌಖ್ಯ. ಉಮಿಲ್ ಉಂಡೆ ಅಲ್ಪ ಉಮಿಲ್ ಭಯಂಕರ ಎಂಕಲ ಫೇಸ್ ಕಂಟ್ರೋಲ್ ಮಾಡ್ಕೊಂಡು ಇಪ್ಪತ್ತೆ ನನ್ನ ಒಂತೆ ಸಮಯ ಸರ್ ಅಂಚನೆ ಪುನೀತ್ ರಾಜ್ಕುಮಾರ್ ಪಂದಿನ ಪದ ನಮ್ಮ ಅರವಿಂದ್ ಬೋಳರ್ ಫಸ್ಟ್ ಟೈಮ್ ಪದ್ಯ ಪಂಡೇರು ನಮ್ಮ ಈ ತೂಡು ನಮ್ಮ ಉಮೇಲ್ ಫಿಲ್ಮ್ ಉಮೇಶ್ ಬಿಜಾರ್ ಚೋಟು. ಸೊ ಆರ್ಲ ಪದ್ಯ ಪಂಡೇರು ಅಂಚನೆ ಅರ್ಜುನ್ ಕಾಪಿಕಾಡ್. ಸೊ 4 ಜನ ಸ್ಟಾರ್ಸ್ ನಕ್ಲ ಪದ್ಯ ಪಂಡೇರು. ನಾನು ಒಂತೆ ದಿನಟ್ ಆ ಪದ್ಯ ಮಾತ್ರ ನಮ್ಮ ಕೇನ್ಲ ಕಾಪುಂಡು ಎಂಚ ಪಂತೇರು ಬಂದು ಎಂಕ್ಲೆಗೆ ಭಾರಿ ಖುಷಿತ ವಿಷಯ ದಾದ ಬಂಡ. ಎಂಕ್ಲೆಗೆ ಸೀತಾರಾಮ್ ಕುಮಾರ್ ಕಟೀಲ್ ಉಳ್ಳೇರತೆ ಉಳ್ಳೇರು ಆರೆ ಎಂಕಲ್ಲ ಮಲ್ಲ ಆಸ್ತಿ ದಾದ ಬಂಡ ಆರ್ನ ಒಂಜಿ ಪಿಕ್ಚರ್ ತುಂಬಡು ಅಂತ ಆಸೆ ಎಂಕ್ಲೆಗೆ ಭಾರಿ ದುಮ್ಮೂರ್ ದೊಕ್ಕಲ್ ಇತ್ತಂಡೆ ಅಂತ ಈ ಸರ್ತಿ ಒಂದು ಅವಕಾಶ ಮಲ್ತುಕೊರ್ನೇಕ್ ನಿಕ್ಲ ಟೀಮಿನಕ್ಲೆ ಪೂರ ಎಂಕ್ಲೆ ಥ್ಯಾಂಕ್ಸ್. ಥ್ಯಾಂಕ್ ಯು. ಆಕ್ಟಿಂಗ್ ಮಾಡ್ತಾರೆ ಸುರ್ತ ಸಲ ಬಂದು ಗೊತ್ತೇ ಆಪುಜಿ ಸೀತಾರಾಮಣ್ಣ ಆರ್ನ ಎಂಕುಲು ಫುಲ್ ಮಸ್ತ್ ಅಭಿಮಾನಿ. ಎಂಕುಲು ವೀನು ಇಂಟರ್ನ್ಯಾಷನಲ್ ಗ್ರೂಪ್ ಎಂಕುಲು ಪೂರ ಮಸ್ತ್ ಅಭಿಮಾನಿ. ನೇಪಾಳ ಆರ್ನ ಬಗ್ಗೆ ಚರ್ಚೆ ಮಾಡ್ತಾನಿಪ್ಪ ಬರೋದಿತ್ತು ಬರತ್ತೆ. ಅಂದ್ ಹಲೋ ಅಂದ್ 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 ಅಂಚ ಸರ್ ಮೂವಿ ರಿಲೀಸ್ ಆಸತ್ತಿಗೆ ಫಸ್ಟ್ ಶೋ ಬದ್ದು ತೂವೋಡು ಅರ್ನೊಟ್ಟಿಗೆನೆ ಕುಳ್ಳೊಂದು ತೂವೋಡಿರು ಎಂಗ್ ವೇಟ್ ಮಾಡಿ ಬರಿತೆ ಮೂಲು ಜ್ಯೋತಿಡೆ ಬರಿತೆ ಎಂಗ್ಲ ಹೋಟೆಲ್ ಅಂದ ಫಸ್ಟ್ ಎಂಕುಲೆ ಪೋಪ. ಥ್ಯಾಂಕ್ ಯು ಸೋ ಮಚ್. ಅವೇ ನಿಕ್ಲ ಪೂರ ಆಲ್ ತಂಡ ಎಂಕಲ್ ಹಿಡಿದು ಮೆತ್ತು
ಉಂದುಂಡು ಸಪೋರ್ಟ್ ಉಂಡು ನಿಖುಲ್ ಪೂರ ಎಂಕಲಿಗೆ ಬೆಂಬಲ ಕೊರಲಿ ಕಟ್ಟಿದ ಎಂಕುಲು ಅನುಗ್ರಹ ಮಲ್ಪೋರ ಈರ್ನ ಬೇರೆ ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲಕ್ಕ ಬದುಕದ ಉದ್ಯೋಗ ಶಾಂತಿ ನೆಮ್ಮದಿ ತಿಕ್ಕಡು ಅಂಚಿನ ಈರ್ನ ದೋಸ್ತಿನಕಲಿ ಮಾತ್ರ ಫೋನ್ ಮಲ್ತದು ಅಭಿಮಾನಿ ಬಂದ ಎಂಕುಲು ಈರ್ನ ಬಗ್ಗೆ ಎಪ್ಪಲ ಚರ್ಚೆ ಒಂಜಿ ಆಟ ಇತ್ತರ ಯೂಟ್ಯೂಬ್ ಈರ್ನ ಒಂಜಿ ಒಂದಿಪ್ಪ ಅಂದೆ ಆಂಡಲ ಈರ್ನ ಒಂಜಿ ನೆಟ್ ಪಿಕ್ಚರ್ ತಗೊಂಡ್ ಬಂದ ಆಸೆ ಎಲ್ಲ ಎಂಕ್ಲಾಗ ಇತ್ತಿಂಡು ಓಹೋ ನಿಕಲ್ನ ಅಭಿಮಾನವು ಯಾನು ಚಿರಋಣಿ ಆದುಪ್ಪೆ ಆಶೀರ್ವಾದ ತಂಡ ಗುಪ್ಪಾಡ ಅವೇ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸೊ ವೆಲ್ ನಿಜವಾದ್ಲ ಈ ನಮ್ಮ ತುಳುನಾಡು ಸೀತಾರಾಮಣ್ಣನ ಅಭಿಮಾನಿ ಇದ್ದಂಗಿನ ನರಮನ್ ಇದ್ದಿದೆ ಹಾಗೆ ಬಂದಾಗ ಆ ಕಾಮಿಡಿ ಬಂದ ತುಳು ಫಿಲ್ಮ್ ಏತ್ ಇಂಪಾರ್ಟೆನ್ಸ್ ಉಂಡ ಸೊ ಆತ ಆ ಯಕ್ಷಗಾನ ಬಾರಿ ಎಕ್ಸಾಕ್ಟ್ಲಿ ಬೆಂಗಳೂರು ಬಾಂಬೆ ಪೋಂಡ ಹೆಚ್ಚ ಹೋಟೆಲ್ ದ ಜವನೇರಿ ಇಂಕ ಅಭಿಮಾನಿ ಇಲ್ಲೇ ದುಂಬುಡು ದಿಂಚಲ ಹೋಟೆಲ್ ಎತ್ತಿ ನಡೆಯುತ್ತೆ ಅಭಿಮಾನಿ ಎಕ್ಸಾಕ್ಟ್ಲಿ ಎಸ್ ನನೊಂಜಿ ಕಾಲ್ ಉಂಡು. ಹಲೋ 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 ನಮಸ್ತೆ. ನಮಸ್ತೆ ಸರ್. ಪುದರ್ ಸರ್ ಇರ್ನಾ ಮೇಡಮ್ ರಜ್ಜಾ ಶೆಟ್ಟಿ ಮುಖ ಸುರತ್ ಕಲರ್. ಓಕೆ ವಂಡರ್ಫುಲ್. ಸೊ ಎರಡ ಪಾತೆರ್ವಾರು ಉಮಿಲ್ ಮಾತ್ರ ಇಜ್ಜಿ ಪೂಜಾ ಶೆಟ್ಟಿ. ಓಕೆ ವಂಡರ್ಫುಲ್. ಹಾಯ್ ಪಿಂಕಿ. ಹಾಯ್ ಎಂಚಲ್ಲ ಏನ ಹುಷಾರಿಲ್ಲ ಇರ್ನ ನೆತ್ತ ದುಂಬುದ ಪಿಕ್ಚರ್ ಲ ತೂತ ಇಂಕೊಲು. ಥ್ಯಾಂಕ್ ಯು ನನ್ನೆಲ್ಲ ಬರ್ಪುಂಡ್ ಫಿಲ್ಮ್ ತೂಲೆ ನೆಟ್ಟೆಲ್ಲ ಮಲ್ಸದರಿಂದ ಇಂಕೊಲು ಇನ್ನೊಂದಿಲ್ಲ ತೂಲೆ ಫಿಲ್ಮ್ ಇಂಚೆ ಸೈಡ್ ಏಪ ಬರ್ಪುಂಡು ಉಮಿಲ್ ಇಜ್ಜ ಉಮಿಲ್ ಅಲ್ಪ ನೆಟ್ಟೆ ಒಂತೆ ಉಂಡು ಎಂಕುಲ್ ಕಾತದಿಲ್ಲ ಮಾತ್ರ ನಿಕಲ್ನ ಉಮಿಲ್ ಬರ್ರೆ ಒಂತೆ ಬೊಂಡದೊಟ್ಟಕಂತ ಮಾಡ್ಲಿ ರಾಶಿ ಉಮಿಲ್ ಬರ್ಕೊಂಡು ರಂಜಿತ್ ಸೋರ್ನ ಸೈಡ್ ಪಾತ್ರ ಇತ್ತಂಡು ಪಲ್ಲೆ ಮೇಡಮ್ ಸರ್ ಇದನ್ನ ತೊಂಬರಟ್ಟ ಫಿಲ್ಮ್ ಫಸ್ಟ್ ಕ್ಲಾಸ್ ಪ್ರೈಸ್ ಅಂಡ್ ಅವು ಬಾರಿ ಎಡ್ಡತ್ತೆ. ಥ್ಯಾಂಕ್ ಯು ಮೇಡಮ್. ನೆಕ್ಸ್ಟ್ ಉಮಿಂಡ ಇರೋ ಎಂಚಿನ ಒಂದು ಮೆಸೇಜ್ ಕೊಡ್ತಾರೆ ಸರ್ ಇರು ಮೆಸೇಜ್ ಪಂಡ್ರ ಪಿಕ್ಚರ್ ತೂದೆ ಪಂಡ್ರ ಸೋರಿ ಬರ್ಲಕ್ಕ ಓಕೆ ಸರ್ ಇಲ್ಲ ಅಲ್ಪ ಉಮಿಲ್ ಪುಟ್ಟಂದಿಲ್ಲಕ್ಕ ತೂಲೆ ಮಾತ್ರ ಜಾಗ್ರತೆ ಮಾಡ್ತೀವಿ. ಓಕೆ ನಿಕಲ ಫಿಲ್ಮ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಅಯ್ಯೋ ಆರು ಪುಣ್ಣೊಂಜಿ ಶೋಕ್ ಮಂತ ಪಾತೆರ್ ಆಕ್ಚುಲಿ ಪಿಂಕಿ ಯಾನ್ ಬಂಪರ್ ಯಾನ್ ಉಂಟವಳ ಆಕ್ಚುಲಿ ಥೀಮ್ ದಾದ ಬಂದಾಗ ಓಕೆ ಕಾಲ್ ಉಂಡೆ. ಹಲೋ ನನ್ನೊಂಜಿ ಕಾಲ್ ಉಂಡು ನಾವು ಪಾತೆರ್ಗ. ಸೊ ವೆಲ್ ಹಲೋ ನಮಸ್ತೆ. ಹಲೋ ಸರ್ ನಮಸ್ತೆ. ಸರ್ ಪುದರ್ ಸರ್ ಇರ್ನ ರಾಜೇಶ್ ಒಂದು ರಾಜೇಶ್ ಅಣ್ಣ ಗುರುಪುರ ಕೈಕೊಂಬಾರ್ದು. ಹಾ ಸರ್ ಖುಷಿ ಅಂಡ್ ಫೋನ್ ಮಲ್ತಿನ ಇರು ಪಿಕ್ಚರ್ ಒಂದು ಬಾರಿ ಶೋಕು ಒಂದು ಗೊತ್ತಿಲ್ಲ ಈಗ ಇವನು ಫಿಲ್ಮ್ ಕಾತೊಂದಿಲ್ಲ ಸರ್ ಒಂದು ಏಪ ರಿಲೀಸ್ ಉಂಟು ಸೆಪ್ಟೆಂಬರ್ ಬಂದು ಆಯ್ನಾತ್ ಪ್ರಯತ್ನ ಮಲ್ತದ್ದು ಡೇ ನೈಟ್ ವರ್ಕ್ ಮಲ್ತೊಂದಿಲ್ಲ ಆಲ್ರೆಡಿ ಲೇಟ್ ಆಗ್ತಂಡು ಸೋಷಿಯಲ್ ಮೀಡಿಯಾ ಫೋಟೋಸ್ ಕೂಡ ಪಾಡೊಂದಿಲ್ಲ ಅಕ್ಕ ಏಪ ರಿಲೀಸ್ ಕೇಳಿರತ್ತೆ ಅವನು ನಮ್ಮಲ್ಲಿ ತೆರಿಗೆ ಮಾಡೋದಾಗ್ಲಿ ಸೆಪ್ಟೆಂಬರ್ 99% ಬರ್ಪ ಸರ್. ಓಕೆ ಸರ್ ಯಾಕಂದ್ರೆ ಈ ಪ್ರೊಡ್ಯೂಸರ್ ಒಂದು ಕರುಣಾಕರ್ ಶೆಟ್ಟಿ ನನಗೆ ಭಾರಿ ಎದ್ದ ಫಿಲ್ಮ್ ಮನಸ್ಸು ಮಾಡಿದ್ರು ಪಿಕ್ಚರ್ ಆತಂದು. ಹಲೋ ಓಕೆ ಸರ್ ಓಕೆ ಥ್ಯಾಂಕ್ಸ್ ಸರ್ ಭಾರಿ ಲಾಯ್ಕಿಡ ಇಟ್ಟು ಮಾತ್ರ ಯಾನ್ ಈರ್ ನಾವು ಕೈತಲ್ದ ಊರ್ಲ ಕೈತಲ್ದೆ ಅಂದೆ ಸರ್. ಓಕೆ ಸರ್ ಕೈಕೊಂಬ ಸರ್ ಒಂದು ಯಾನ್ ಮನೆಯಲ್ಲಿ ಒಂತೆ ತಿರ್ಚತ್ತಿನ ಬೇಗೋಡ್ ಬರ್ಪುಂಡು ಸಪೋರ್ಟ್ ಉಪ್ಪಡಿಂಚನೆ. ಥ್ಯಾಂಕ್ ಯು. ಓಕೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಸೊ ಕಾಲೇಜ್ ನಕ್ಲ ಪುರ ಒಂಜಿ ತುಲೆ ಇದು ಅನ್ಎಕ್ಸ್ಪೆಕ್ಟೆಡ್ ನಮಗೆ ಗೊತ್ತುಜಿನಿ ನಮ್ಮ ಪ್ರೋಗ್ರಾಮ್ ನಮ್ಮ ದುಂಬೆದಲ್ಲ ಸೆಟ್ ಇಜ್ಜಿ ಸೊ ಅದಕ್ಕೋಸ್ಕರ ಅನ್ಎಕ್ಸ್ಪೆಕ್ಟೆಡ್ ಆಂಡಲ ಅನ್ಎಕ್ಸ್ಪೆಕ್ಟೆಡ್ ಕಾಲ್ಸ್ ಬ್ಯಾಕ್ ಟು ಬ್ಯಾಕ್. ಸೊ ದಾದಾನ್ ಪನ್ನಗ ಆಲ್ಮೋಸ್ಟ್ ಒಂಜಿ ವರ್ಷ ನಿಕ್ಲು ಮಲ್ದಿನಂಚಿನ ಬೇಲೆ ಅವು ಅವಂದೇ ಉಂಡು ಆಕ್ಚುಲಿ ಪ್ರೊಸೆಸ್ ಜನಕ್ಕೆಲ್ಲ ಮೈಂಡೆಡ್ ಉಮಿಲ್ ಪನ್ಪುನ ಒಂಜಿ ರಿಜಿಸ್ಟರ್ ಆತನ್ ಅತಿ ಸಿತಾರ ದಾದಾನ್ ಪರಿ ಅಂದಾತೆ ಆ ಉಮಿಲ್ದ ಬಗ್ಗೆ ಗೊತ್ತಿತ್ತಿ ನೆಡ್ ಜನಕ್ಲು ಒಂಜಿ ಫೋನ್ ಮಲ್ತದ ಒಂಜಿ ಕಾತರ ಒಂಜಿ ಏಪ ನಿಕ್ಲ ತುಕ ಮೊಕಲ್ಡನೆ ಕೇನ್ ಅಕಲ್ಡ ಕೇನ್ ನೆಡ್ ಬಂದು ಒಂಜಿ ಫೋನ್ ಮಲ್ತದ ಏಪ ರಿಲೀಸ್ ಅವಂದು ಮಾತ ಏನಂದ್ರೆ ನಿಜವಾದ್ಲ ನಿಕ್ಲು ಮಲ್ದಿನಂಚಿನ ಕೆಲಸದಾದ ಹಾರ್ಡ್ ವರ್ಕ್ ದಾದ ಒಂಜಿ ಪೇ ಆಫ್ ಆಪಿನ ಟೈಮ್ ಐನಾತ್ ಬೇಗ ಬರೋದುಂಡು ಬೊಕ್ಕೊಂಜಿ ನಿಕ್ಲ ಪ್ಲಸ್ ದಾದ ಅನ್ಪನಾಗ ಸೀತಾರಾಮಣ್ಣೆ. ಸೊ ಸೀತಾರಾಮಣ್ಣನ ಮಸ್ತ್ ಫ್ಯಾನ್ಸ್ ನಕ್ಲು ಫಿಲ್ಮ್ ತೂಪಿನಂಚಿನ ನಿರೀಕ್ಷೆ ಭಾರಿ ಉಂಡು ಈ ಕಾರ್ಯಕ್ರಮಡೆ ಗೊತ್ತಾಗ ಅದೇ ಸೀತಾರಾಮಣ್ಣ ಅದು ಯಾನು ಉಮಿಲ್ದ ಬಗ್ಗೆ ಪಣ ಉಂಟೇನು 7,878 ಉಮಿಲ್ ಕೊಡಬೇಕು ಅಂದ್ಕೊಂಡು ಒಂಜಿ ಪಿಕ್ಚರ್ ನೆಟ್ ಪಣ ಉಂಟೇನು ಆಂಡ ಉಮಿಲ್ ಪತ್ರನಾಗ ಒಂಜೇ ಒಂಜಿ ಉಮಿಲ್ದ ಕಾರು ಪೊಡಿಯಲೆ ಬಲ್ಲಿ
ಕಾರ್ಬೋಲಿಂದ ಉಮ್ಮಿಲ ಒಂಜಿ ಮಾರಣ ಹೋಮಗ ಆಪುಜಿಂದ ಹೊಣಂತೆ ಅಂಚದ ಜನಕಲಿಗೆ ಐತ ಬಗ್ಗೆ ಎಲ್ಲ ಅಪಗ ಉಮ್ಮಿಲ ಆತ ಹೊಣಂತೆ ಇತ್ತ ಉಮ್ಮಿಲ್ಡೆ ಎಂಚ ಉಪ್ಪು ಒಂದು ಬಂದ್ರೆ ನಿರೀಕ್ಷೆ ಉಪ್ಪೆಲ್ಲ ಒಂದು ಎನ್ನ ಒಂಜಿ ಅಭಿಮಾತ ಬಹುಶಃ ಖಂಡಿತ ಇರ್ ಪಣ್ಣಂಚಿನ ಮಾತೆರ್ಲ ರಂಗೋಡು ನೆನಪು ದೀಪೆ ರಂಚ ಸೊ ಆಸ್ ಅ ಪ್ರೊಡ್ಯೂಸರ್ ಸರ್ ನಮ್ಮ ಪನ್ನೊಂದಿತ್ತ ಸೊ ಈ ರೀತಿ ಟೋಟಲಿ ಉಮಿಲ್ ಮತ್ತೆ ತೂವೊಂದುಲ್ಲಾರು ಶೂಟಿಂಗ್ ತೂಯಾರು ಐದಕ್ಕ ಆಲ್ಮೋಸ್ಟ್ ಗ್ರಾಫಿಕ್ಸ್ ಬೇಲೆ ಪರ ತೂವೊಂದುಲ್ಲಾರು ಸೊ ಆಸ್ ಅ ಪ್ರೊಡ್ಯೂಸರ್ ಎಂಚ ಫೀಲ್ ಆಪುಂಡು ಸರ್ ಇತ್ತ ಒಂಜಿ 90% ಬೇಲೆ ತೂನಾಗ ಪಿಕ್ಚರ್ ಅಂತ ತೂದಾಂಡೆ ಅನು ಒಂಜಿ ಅಂದೆ ಒಂಜಿ ಆತ್ಮಸಾಕ್ಷಿ ಆದ ಒಂಜಿ ಖುಷಿ ಆಪುಂಡೆ ಸರ್ ಖುಷಿ ಆಪುಂಡು ಸೊ ಈತ್ ನಮ್ಮ ಬಂಗ ಬತ್ತ ಈತ್ ನಮ್ಮ ಎಕ್ಸ್ಪೆನ್ಸಸ್ ಆಡಿ ಈತ್ ಬಜೆಟ್ ಆಂಡ್ ಸೊ ಐಕೋಸ್ಕರ ತುಳು ಕೊಂಚ ಹೈ ಬಜೆಟ್ ಗ್ರಾಫಿಕಲ್ ಮೂವಿ ಅಂತ ಪನ್ನಾಗ ಸೊಂಚ ಅದು ಇರೆಗ್ ಒಂಜಿ ಪ್ರೌಡ್ ಫೀಲ್ ಆಪುಂಡೆ ಸರ್ ಒಂಜಿ ತುಳುನಾಡು ಒಂಜಿ ಎಡ್ಡೆ ಕಾಂಟ್ರಿಬ್ಯೂಷನ್ ಅಂತ ಬಂದು ಬರೋಲಿ ದೆಪ್ಪೋಲಿ ಖುಷಿ ಅವ್ರು ದೇವಣ್ಣ ಆರ ದುಡ್ಡು ಮಾತ್ರ ಕೊರೊಂದು ಹೋಗ್ತೀನಿ ಬಾಕಿದ ಮಂಡೆ ವೆಚ್ಚ ಅರೆ ಮಂಡೆ ವೆಚ್ಚ ಉಂಡು ಬಟ್ ಮಂಡೆ ವೆಚ್ಚ ಮಂತ ಬಿಗ್ ಮ್ಯಾನ್ ಅಂಚ ಓಕೆ ಒಂಜಿ ಕಾಲ್ ಉಂಡು ನಮ್ಮ ಲಾಸ್ಟ್ ದ ಕಾಲರ್ ಮೋಸ್ಟ್ಲಿ ಹಲೋ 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 ನಮಸ್ತೆ ನಮಸ್ತೆ ಹಾಯ್ ಹರ್ಷಿತ್ ಎಂಚೊಲ್ಲಾರು ಹುಷಾರುಲ್ಲಾರ ನಮ್ಮ ಸಿನಿಮಾದ ಬಗ್ಗೆ ಪಾತೆರೊಡೀರು ಉಮಿಲ್ದ ಬಗ್ಗೆ ಏಡ ಪಾತೆರ್ವಾರು ಪಾತೆರ್ವಾರು ಪಾತೆರ್ಲೆ ಹರ್ಷಿತ್ ಹಲೋ ಹಲೋ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಬಾರಿ ಸೋಕುಂಡು ಉಮಿಲ್ ಅಂದೆ ಥ್ಯಾಂಕ್ ಯು ನನ್ನ ಬಾರಿ ಪೊರ್ಲಾದ್ ಬರ್ಪುಂಡು ಉಮಿಲ್ ಇತ ಉಮಿಲ್ ಮೇಕಪ್ ಮಲ್ತೊಂದು ಆತೆ ರೆಡಿ ಆತುಜಿ ಪೂರ್ತಿ ರೆಡಿ ಆತುಜಿ ಉಮಿಲ್ ಪನ್ಲೆ ಹರ್ಷಿತ್ ಪಾತೆರ್ಲೆ ಫುಲ್ ಗ್ರಾಫಿಕ್ಸ್ ಫಿಲ್ಮ್ ಬಾರಿ ಸೋಕುಂಡು ಥ್ಯಾಂಕ್ ಯು ತೂಳೆ ಮಿಸ್ ಮಾಡ್ಪಡ್ತಿ ತೂಳೆ ರಿಲೀಸ್ ಆಗ್ಬೇಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ವೆಲ್ ನಮ್ಮ ಕಾರ್ಯಕ್ರಮ ಬಾರಿ ಕೈತಲ್ ಬರೋದಿಲ್ಲ ಮುಗಿಪು ನಡೆದುಂಬು ಕೆಲವು ಮತ್ತೆ ನಮ್ಮ ಕೇನ್ ಉಮಿಲ್ದ ಬಗ್ಗೆ ಮಾತ ಸೊ ಟೋಟಲ್ ಇತ್ತ ಮಾರ್ಕೆಟಿಂಗ್ ದ ನಮ್ಮ ಸ್ಟ್ರಾಟಜಿ ಪೂರ ಆವೊಂದುಂಡು ಸೊ ಅಂಚ ಅದು ಜನಕ್ಲೆಗ್ಲ ಮತ್ತೆ ರೀಚ್ ಆವೊಂದುಂಡು ಉಮಿಲ್ದ ಬಗ್ಗೆ ಸೊ ಅಂಚ ವರ್ಕ್ ಓಡೆ ಮುಟ್ಟಾಂಡು ನನ್ನ ಇತ್ತ ದಾದ ಮಾತ ಆಯ್ರುಂಡು ನನ್ನದ ಬೇಲೆ ಸೊ ಆಲ್ಮೋಸ್ಟ್ ಎಂಚ ನಾನು ಐತ ರೀ ರೆಕಾರ್ಡಿಂಗ್ ವರ್ಕ್ ಆವೊಂದುಂಡು ಎಫೆಕ್ಟ್ಸ್ ಆವೊಂದುಂಡು ಆ ವಾಯ್ಸ್ ಅದಿಗೆ 5.1 ಬೋಪುನ ಇದು ಬಗ್ಗೆ ಡೈರೆಕ್ಟ್ ರಿಲೀಸ್ ಆಪುನು ಬೊಕ್ಕ ಉಮೇಶ್ ಅನ್ನೆ ಲೀಡ್ ರೋಲ್ ಮಾಡಿದ್ದಾರೆ ನವ್ಯ ಪೂಜಾ ಹೀರೋಯಿನ್ ಆದ್ ಮಲ್ದೇರು ನವೀನ್ ಡಿ ಪಾಟೀಲ್ ಮಲ್ದೇರು ಭೋಜನ್ನೆ ಮಲ್ದೇರು ಅರವಿಂದನ್ನೇ ಮಲ್ದೇರು ವಿಜಯ್ ವಿನೀತ್ ಮಲ್ದೇರು ಶರಣ್ ರೇಖಮ್ಮ ಮಲ್ದೇರು ಇಂಚ ಸುಮಾರು ಜನ ಕಲಾವಿದರು ಚೇತನ್ ರೈ ಮಲ್ದೇರು ದೀಪಕ್ ರೈ ಮಲ್ದೇರು ಐದು ಪಕ್ಕ ಪ್ರಕಾಶ್ ಸುಮಿನಾಡು ಮಲ್ದೇರು ಇಂಚ ಮಾತೆರ್ಲ ಒಂಜಿ ಸಿನಿಮ್ಯಾಟಿಕ್ ಆದ್ ಆಕ್ಟಿಂಗ್ ಮಲ್ದೇರು ఒక ಪಿಕ್ಚರ್ ಲ ಮಸ್ತ್ ರಿಚ್ ಆದ್ ಬೈದಿದೆ ಯಾನ್ ಖಂಡಿತ 200% ಧೈರ್ಯ ಕೊಡ್ತಾರೆ ಒಂಜಿ ಕನ್ನಡ ತಮಿಳ್ ರೇಂಜ್ ಉಂಟು ಓಕೆ ವಂಡರ್ಫುಲ್ ಯಾನ್ ಒಂಚ ಡಬ್ಬಿಂಗ್ ತೂನಾಗ ಎಂಕ್ಲ ಬಾರಿ ಖುಷಿ ಆಪುಂಡು ಮನಸಾಕ್ಷಿ ಆದ ಒಂಜಿ ಆತ್ಮಸಾಕ್ಷಿ ಆದ ಪಾತೆರೊಡತ ಸೊ ಡಬ್ಬಿಂಗ್ ಏನು ಅಂತ ತೂನಾಗ ಕಲರ್ಫುಲ್ ದಾದ ಉಂಡು ಅವು ಮಸ್ತ್ ತೋಜುಂಡು ಆ ಶರಣ್ಣ ಒಂಜಿ ಕೆಲವು ಫಿಲ್ಮ್ಸ್ ಮತ್ತೆ ಬರ್ಪುಂಡು ಸೊ ಅಂಚ ಉಂಡು ಅವು ತೂನಾ ಖುಷಿ ಆಪುಂಡು ವಾವ್ ನಮ್ಮ ತುಳು ಫಿಲ್ಮ್ ಆತ ಒಂಜಿ ಎಕ್ಸ್ಪೆನ್ಸಿವ್ ಆದೆತ್ತನ ಎಂಚ ಎಡ್ಡ ತೋಜುಂಡು ಬಾರಿ ಕಣ್ಣಿಗೆ ಒಂಜಿ ಬಾರಿ ಕಲರ್ಫುಲ್ ಅದೇ ಎಸ್ ಎಕ್ಸಾಕ್ಟ್ಲಿ ಅಂಡ್ ಅವೇ ನನ್ನ ಐತ ಮ್ಯೂಸಿಕ್ ದ ಎಂತೂ ಆಲ್ರೆಡಿ ಆಂಡ್ ನನ್ನ ಐತ ನನ್ನ ಆಡಿಯೋ ಲಾಂಚ್ ಒಂಜಿ ಐದಕ್ಕ ನಮ್ಮ ಟ್ರೇಲರ್ ಮತ್ತ ಬರೆಯುಂಡು ಸೊ ನನ್ನ ಬಂದಾಗ ನನ್ಲ ಇಂಪ್ಯಾಕ್ಟ್ ಆಪುಂಡು ಜನಕ್ಲೆ ಮತ್ತ ಗೊತ್ತಾಪುಂಡು ಅತೆ ನಿಜವಾದ ಖಂಡಿತವಾದ್ಲು ದಯಪಂಡ ಹೊಸ ಪ್ರಯತ್ನಕ್ಕೆ ಜನಕುಲು ಒಂಜಿ ಸಪೋರ್ಟ್ ಮಲ್ಪೇರು ದಯಪಂಡ ಈ ಪ್ರಾಜೆಕ್ಟ್ ಮಲ್ಪನ ಕರ್ನಾಟಕ ಡಿಸ್ಕಷನ್ ಮಲ್ಪನಾಗ ಫಸ್ಟ್ ಉಮಿಲ್ ಪೂರ ಪೋಷನ್ ಇತ್ತು ಕಾಮಿಡಿ ಸಬ್ಜೆಕ್ಟ್ ಬಂದಿತ್ತೆ ಬಜೆಟ್ ಲ ಕಮ್ಮಿ ಇತ್ತು ಬಟ್ ಹೆಂಗ್ ಕಾರ್ ಬೊಕ್ಕ ಧೈರ್ಯ ಕೊಡಿ ಈ ಬಜೆಟ್ ಪೂರ ಆವಂದು ನಿಕ್ಕೆ ಸಪೋರ್ಟ್ ಮಲ್ಪು ಎಂಜಿನ ಬೋಡ್ತಾನ ಮಲ್ಪು ಮಾಡಿ ಅಪ್ಪ ಗ್ರಾಫಿಕ್ಸ್ ಪೋಷನ್ ಆಡ್ ಮಲ್ಪು ದಯಪಂಡ ಒಂಜಿ ನಾರ್ಮಲ್ ಜಾನರ್ ಫಿಲ್ಮ್ ಗಿಲ್ಲ ಒಂಜಿ ವಿಎಫ್ಎಕ್ಸ್ ಒಂದು ಪೋಷನ್ ಆಡ್ ಆಂಡ ನಮ್ಮ ಮೂಲತ್ತಂದ ಬೇತೆ ಕೋಡು ಸೌಂಡ್ ಆಪ್ ಬಿಕಾಸ್ ಆಫ್ ತುಳು ಟು ಮಲ್ತೇರ ಮುಕ್ಕುಲು ಬಂಪಿನೊಂಜಿ ಆ ಸೌಂಡ್ ಗೋಸ್ಕರ ಇಂಕ್ಲು ಒಂಜಿ ಆಡ್ ಮಲ್ತದು ಬಾರಿ ಸಪೋರ್ಟಿವ್ ಆದಿತ್ತಾರೆ ಮಾತ ಆರ್ಟಿಸ್ಟ್ ಆದುಪ್ಪು ಎನ್ನ ಕ್ಯಾಮರಾಮನ್ ಪವನ್ ಆದುಪ್ಪು ಎಡಿಟರ್ ಆದುಪ್ಪು ಹರೀಶ್ ಕೊಟ್ಪಾಡಿ ಆದುಪ್ಪು ಬೊಕ್ಕ ಎನ್ನ ಆಲ್ ಟೀಮ್ ಎನ್ನ ಅಸೋಸಿಯೇಟ್ಸ್ ಎನ್ನ ಆರ್ಟಿಸ್ಟ್ ನಕುಲು ಎನ್ನ ಆಲ್ ಟೆಕ್ನಿಷಿಯನ್ಸ್ ನಕುಲು ಸಪೋರ್ಟ್ ಮಲ್ದೇರು ಆಸ್ ಎ ಸಪೋರ್ಟ್ ಬಂಡ ಒಂಜಿ ಪ್ರೊಫೆಷನಲ್ ವರ್ಕ್ ಎಂಚ ಮಲ್ಲ ಬಜೆಟ್ ಮಲ್ಪುಂಡು ನಮ್ಮ ಬಜೆಟ್ ಕೊಂಡ್ರೆ ಬಟ್ ಆ ಕ್ವಾಲಿಟಿ ನಮ್ಮ ಫಿಲ್ಮ್ ಉಂಡು ದಾಪನ ಟೀಮ್ ವರ್ಕ್ ಇಡ್ದು ಅವರ ಮಾತೆರ್ಲ ಒಂಜಿ ಹೊಸ ಪ್ರಯತ್ನ ಒಂದು ಸಪೋರ್ಟ್ ಮಲ್ದೇರು ಆಯ್ನ ಹಿಡ್ದವ್ರು ಒಂದು ಎಡ್ಡೆ ಮೂವಿ ಮಲ್ಪೇರು ಎಂಕ್ಲೆ ಮಸ್ತ್ ಕರ್ನಾಟಕ ಸಪೋರ್ಟ್ ಅದು ಕೊಡ್ತೇವೆ ಎಸ್ ಎಕ್ಸಾಕ್ಟ್ಲಿ ಸೊ ಎಂಕ್ಲ ಬಾರಿ ಖುಷಿ ಆಗುತ್ತೆ ಸೀತಾರಾಮಣ್ಣ ಫೈನಲಿ ನಮ್ಮ ಮುಗಿಪು ನಡೆದುಂಬು ದಾದಾ ಪನಿಯರ ಇಷ್ಟ ಮಲ್ಪರಿ ಇರ್ನ ಫ್ಯಾನ್ಸ್ ಉಮಿಲ್ದ ಬಗ್ಗೆ
ಅದು ಎಂಕ್ ಒಂದು ಒಟ್ಟು ಈ ಜನಕ್ಕಲು ಈ ಉಮಿಲ್ನು ತೂವೋಡು ತೂದು ಕರ್ನನ್ನಗೂ ಆ ಕಾರಣಗಳ ಐಟು ದಾಲ ನಷ್ಟ ಯಾರು ತರೋತರ ಅಭಿವೃದ್ಧಿ ಹೊಂದಲೇಕ ನಮ್ಮರ್ದೆಚ್ಚ ಪ್ರೇಕ್ಷಕರು ಅಕಲ್ನ ಸಂಪೂರ್ಣ ಆಶೀರ್ವಾದ ಇತ್ತುಂಡ ಮಿಂಚಿನ 10 ಫಿಲ್ಮ್ ಕರ್ನನ್ನೇ ಮಲ್ಪೆರಲ್ಲ ಯಾವ ಮನ್ಪಿನ ಇನ್ನೊಂದು ಅಭಿಮಾನ ಒಂದು ಅರಮಿತ ಅಭಿಮಾನ ಉಂಡು ಬೊಕ್ಕ ಅಭಿಪ್ರಾಯ ಎಲ್ಲ ಒಂದು ಒಯ್ಕಲ ನಂಕ್ ನಮ್ಮ ಸೊನ್ನೆ ಅದುಪ್ಪ ಆ ಪ್ರೇಕ್ಷಕರು ಪನ್ಪಿನ ಒಂಜಿ ಕೂಡ್ನಾಗ 10 ಆಪುಂಡು 100 ಆಪುಂಡು 1000 ಆಪುಂಡು ಕೋಟಿ ಎಲ್ಲ ಸಾಧ್ಯ ಉಂಡು ಅಂಚಿನ ಮಾತಾಡಲ ಅಭಿಮಾನಿ ಬಂಧುಲು ಈ ಪಿಕ್ಚರ್ನು ತೂದು ಎಂಕೆಲ್ಲ ಆಶೀರ್ವಾದ ಮಲ್ಪುರ ತೊಟ್ಟುವೆ ಕರ್ಣನ್ನಾಗಲ ರಂಜಿತ್ ಸುವರ್ಣಗಳ ಆಶೀರ್ವಾದ ಮಲ್ತದು ನೆಟ್ಟು ಪೂರ ಏರ್ ಪೂರ ಬೇಲೆ ಮಲ್ತಾರೆ ಅಕುಲು ಪೂರ ಆಶೀರ್ವಾದ ಈ ಪಿಕ್ಚರ್ ಎಡ್ಡೆ ಹಾಕಿದಾಕ ಒಂಜಿ ಅಕುಲು ಅನುಗ್ರಹ ಮಲ್ಪಡ ಬಂದದ್ದು ಯಾನು ಕೇನು ಬೊಕ್ಕ ದೀಪಕ್ ರೈ ಎಡ್ಡೆ ಆಕ್ಟರ್ ಆರ್ನ ಸ್ಟಾರ್ ವರ್ದಂಡು ರಂಜಿತ್ ಸುವರ್ಣ ನಿರ್ದೇಶನದ ಈ ಪಿಕ್ಚರ್ ಹಿಡಿದು ಆರ್ನ ಸ್ಟಾರ್ ಬದಲಾವುದು ಮನ್ಪಿನ ಕಲ್ಪನೆ ಉಂಡು ಎಡ್ಡೆ ಆಕ್ಟರ್ ಎಡ್ಡೆ ಜನಲ ಅಂತ ಬದಲಾವಣೆ ಆಯರ್ಲ ಒಂದು ಚಾನ್ಸಸ್ ಉಂಟು ಒರಿಯನ ಒಂಜಿ ಏರೈ ಕೊಂಚ ಮಾರ್ಗದರ್ಶಕ ಬೇತೆ ಒರಿ ಇಪ್ಪಿತು ಅಂಚದ ಸಾಧಿದಾರು ಉತ್ತರ ನಾನಾ ಅಭಿವೃದ್ಧಿ ಹೊಂದಿರಲ್ಲ ಯಾವ್ದು ಬಂದ ಒಂದು ಕಲ್ಪನೆ ಇಂಕು ಮೂಡುಂಡು ಅಂಚದ ಮಾತಾ ಪ್ರೇಕ್ಷಕ ಬಂದುಲು ನಿಕ್ ಅವಕಾಶ ಈ ಪಿಕ್ಚರ್ ತೂದು ಎಡ್ಡೆ ಇಂಕಲಿಗೆ ಆಶೀರ್ವಾದ ಮಲ್ಪನಂಜಿನ ಅವಕಾಶ ಕಟೀಲ್ ದಪ್ಪಕಲಿಗೆ ಅನುಗ್ರಹ ಮಲ್ಪಡ ಬಂದು ಯಾನಕ್ಕೆ. ಥ್ಯಾಂಕ್ ಯು ಸರ್. ಪೂಜಾ ಮೇಡಮ್, ಫೈನಲಿ ವಾಟ್ ವುಡ್ ಯು ಲೈಕ್ ಟು ಸೇ ಉಮಿಲ್? ಉಮಿಲ್ ಇಸ್ ಉಮಿಲ್. ಉಮಿಲ್ ಫಿಲ್ಮ್ ತೂಯರೆ ಪೋನಾಗ ಬೇತೆ ಫಿಲ್ಮ್ ಇತ್ತೆ ಸಪೋಸ್ ಫಸ್ಟ್ ಎಕಡೆ ಕಾಲರ್ ಕೇಂದ್ರ ಈಗ ಬಂದ ಸೊ ಆ ಫಿಲ್ಮ್ ದ ಬಗ್ಗೆ ಯೋಚನೆ ಇದು ಪೋರ ಬಲ್ಲಿ ಉಮಿಲ್ ಫಿಲ್ಮ್ ತೂವರೆ ಪೋಂದಿಲ್ಲ ಒಂಜಿ ನಮ್ಮ ಇತ್ತೆ ಪೋಸ್ಟರ್ಸ್ ತೂದುಪೇರ್ ನೆಕ್ಸ್ಟ್ ಇತ್ತೆ ಟೀಸರ್ ಆ ಟ್ರೇಲರ್ ತೂಪೇರ್ ಸೊ ಬಾರಿ ರಿಚ್ ಆದ ಒಂಜಿ ಡಿಫ್ರೆಂಟ್ ಟೈಪ್ ಸಬ್ಜೆಕ್ಟ್ ತುಳುಕ್ ಫಸ್ಟ್ ಟೈಮ್ ಕೊಡ್ತಾರೆ ಸೊ ಅವೆನ್ ಮಂಡೆಡ್ ಇದು ಥಿಯೇಟರ್ ಪೋದು ಡೆಫಿನೆಟ್ಲಿ ಮಾತಾರೆಗ್ಲಿ ಇಷ್ಟ ಆಪುಂಡು ಸಾಂಗ್ಸ್ ಆವಡು ಫೈಟ್ಸ್ ಆವಡು ಲವ್ ಆವಡು ಮಾತಲ್ಲ ಮಿಕ್ಸ್ಚರ್ ಆದುಪುನ ಒಂಜಿ ಫಿಲ್ಮ್ ಸೊ ಇಟ್ಸ್ ಅ ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. So definitely film tule ಮಾತ್ರೆಗಳ ಇಷ್ಟ ಆಗುಂಡು ಪಂಪನ ಒಂಜಿ ಫೈಟ್ ಇಜ್ಜಿ ಫೈಟ್ ಮೇಯರ್ ಮಲ್ದಿನಿ ಸಾಂಗ್ ದ ಓ ದೊಂಬುಡು ಸೇರ್ ಪರ ಬಣ್ಣ ಎಂಕೋರ ಇತ್ತ ಯಾನ್ ಬಾಯಿ ದತ್ತು ಪಂಪುನ ಟೈಮ್ ಇಜ್ಜೆ ಡೈಕೋಸ್ಕರ ಮಜಿ ಪದ ಕುಲ್ಲಿ ನಿಂಗೋ ಒಬ್ಬ ಇದ್ರ ರಾಣಿ ಹಬ್ಬ ಕದೆ ಬಿರುದು ಕೋರಲಿ ಮೇರೆ ಎಕ್ಸಾಕ್ಟ್ಲಿ. ಸೊ ಪ್ರೊಡ್ಯೂಸರ್ ಸರ್ ಫೈನಲ್ ಇರ್ದಾದ ಪನಿಯರ್ ಇಷ್ಟ ಮಾಡ್ಕೋರ ಫೈನಲ್ ಮಾತೆರೆಗ್ಲ ಮಲ್ಪಿನ ಬತ್ತದ ಪಿಕ್ಚರ್ ತೂಲೆ ಅದೇ ಸರ್ವೆಲ್ಲ ಪಿಕ್ಚರ್ ಖಂಡಿತವಾದ್ಲ. ಅಂಡ್ ನಮ್ಮ ರಿಲೀಸ್ ದ ಟೈಮ್ ಆನಾಗ ನಮ್ಮ ಪಿರೋರ ಕುಲ್ಲು ಪಂಡ V4 ಬೇತವಲ್ಲ ಕುಲ್ಲು ನದ್ದು ಆರ್ಯಗರ ಬಂಡಿ ನಮ್ಮ ಯಾಪ ಪಾರ್ಟಿ ಅವು ಜವತ್ತು V4 ಪಿರೋರ ಇಂಚೆನೆ ಕುಲ್ಲುಗ ಅಂಚ. ಸೊ ಪಿರೋರ ನಮ್ಮ ತಿಕ್ಕೆರ ಉಂಡು ಪನ್ನೊಂದು ಇನ್ನಿತ ಕಾರ್ಯಕ್ರಮ ಮುಗಿತು ಅಂದಲ್ಲ. ಸೊ ನಮ್ಮ ಪ್ರೀ ಪ್ರೊಡಕ್ಷನ್ ಬೇಲೆಗೆ ದಾದ ಮತ ಉಂಡ. ಸೊ ಅವು ಮಾತ ಪೊರ್ಲು ಡ್ಯಾವಡ್ ನನ್ನದ ಪ್ರೊಸೆಸ್ ಅಂತ ಬಂದು. ಸೊ ವಿಶಿಂಗ್ ಆಲ್ ದ ಬೆಸ್ಟ್ ಟು ಎಂಟೈರ್ team of Umil, producer, director, heroine and Sitaramana. Thank you so much for being on the show. Yes, thanks. Yes, thank you so much. I am also part of Umil. Hello Umil. TV ತೋಜುನ ಇಂಗ ರೆಕ್ಕೆ ಬತ್ತಿಲ್ಲ ಕತೋಜು ಅದಕ್ಕೋಸ್ಕರ ನಮ್ಮ ಮಾತಾಡಿರುಂಬು ನಮ್ಮ ಮಕ್ಕಳ ಅಭಿಮಾನಿ ಬಂಧುಗಳಿಗೆ ನಮ್ಮ ಥ್ಯಾಂಕ್ಸ್ ಕೊಡುತ್ತೆ. ಎಕ್ಸಾಕ್ಟ್ಲಿ ಅಪ್ಪ ತೂಪು ಜರಡ ನಮ್ಮ ಪಾತ್ರದಲ್ಲ ಪ್ರಯೋಜನ ಅದು ನಮ್ಮ ಪಿಕ್ಚರ್ ಉತ್ತರ ಅತ್ತ ಅಭಿವೃದ್ಧಿ ಹೊಂದು ಎಂಗ್ಲ ಈ ಪಾತ್ರ ಅವಕಾಶ ಮಂತಕೋರ್ನ V4 ನ್ಯೂಸ್ ಗ್ಲೆಂಗ್ಲು ಮಸ್ತ್ ಧನ್ಯವಾದ ಎಂಗ್ಲ ಎಂಜಿನ ಮಂತ್ರ ಜನಕ್ಲೆ ತೆಲಿಪೋನು ಮಸ್ತ್ ಥ್ಯಾಂಕ್ಸ್. Yes, thank you so much. So ಇನ್ನಿತ ಕಾರ್ಯಕ್ರಮ ನಮ್ಮ ಪೊರ್ಲುಡೆ ಮುಗಿಪುವ and ನಮ್ಮ ಉಮಿಲ್ ಟೀಮ್ ದ ಮಾತಾರಲ್ಲ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಅಂಡ್ ಆಕ್ಟ್ರೆಸ್ ಪೂಜಾ ಅಂಚನೆ ಸೀತಾರಾಮಣ್ಣ ಧನ್ಯವಾದ ಕೊರೋದು. ಸೊ ಇನ್ನಿತ ಕಾರ್ಯಕ್ರಮ ನಮ್ಮ ಮುಗಿತು ಅಂದಿಲ್ಲ. ಸೊ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ತೂ ಒಂದು ಪ್ಲೇ V4 ನ್ಯೂಸ್ and finally this is Vijay Vinit signing off from this program. Until then, bye bye, take care and stay tuned to V4.